ಅವತಿ ಕೊಂಚು ಬೆಟ್ಟಂಪು ಮೆತ್ತದ ಮುಗಿನದ ಮೆತ್ತದ ಮುಗಿನದ ಆಯ್ಕೆ ಬಜ ಹೆಂಗ್ರೆ ದೂರ ಹೋದನು ಹೊಡಿಬೋದ ರೇಟ್ ಬಾಡ್ದಿದೆ ಮೇಡಮ್ ಸ್ವಲ್ಪ ನಾನು ಬ್ಯುಸಿ ಇದ್ದೆ ಹೌದಾ ಮೊಹಮ್ಮದ್ ಬನ್ನಿ ಹಾಯ್ ಮೇಘ ಜೀವನ್ ಹಾಯ್ ಅಶ್ವಿತ್ ಹಾಯ್ ಭಾರತಕ್ಕ ಕಾರ್ದಲ್ಲಿ ಒಂದು ಬಾಕಿ ಉಂಟು ಕಟ್ಟವ ಏಪಲಕ್ಕೆ ಏನು ಮಾತಾ ಅವನಿತ ಹಾಯ್ ಸುಜಿ ಹಾಯ್ ದಾದಾ ತಿಂದ ಮಾರ್ರೆ ಹಾಯ್ ಬತ್ತಿನ ಹಾಕಲ್ಲ ಕಾರ್ದಲ್ಲಿ ಒಂದು ಪಾಡ್ಲಿ ಈ ಬಾ ಈ ತಿಂಗಳದ ಈ ಪಾಡು ಈ ತಿಂಗಳದ ಈ ಪಾಡು ಐಕ್ ಬತ್ತೀನಿ ಈ ತಿಂಗಳದ ಪಾಡು ನೆಕ್ಸ್ಟ್ ತಿಂಗಳು ಹ್ಯಾಂಗೆ ಕೊರ್ಪೆ ವನಿತಕ್ಕ ಹಾಯ್ ದಯ ಶೋಭೋಲಾಲು ಅಲ್ಲ ಕಡೆಲ್ಲಪ್ಪ ಜೋಕುಲಿ ನೀ ಬರ್ತೀನಿ ಶೋಭುಕೂ ಅಶ್ವತ್ ಪಾಡ್ಲಕ್ಕ ಒಂದು ಕಾರ್ದ ಬಾಡಿಗೆ ಪಾಡ್ಲೆ ಮಾರ್ರೆ ಈಚಿಂದ ಇಸೆ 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 ಮನ್ಪೆ ದಾದ ಮನ್ಪು ಆ ಮಲ್ಪು ದಾದಾ ಎಸ್ ಮನ್ಪೆ ಹಾಯ್ ಸುಜಿ ಈ ಮಲ್ ಬ್ಯಾಂಡೇಜ್ ಯಾವ ಈ ತಿಂಗಳದ ಕೊರ್ಲ ಈ ಸತ್ಯ ಕೊರ್ಪು ನಾನು ತಿಂಗಳಲ್ಲಿ ನಿಕ್ಕೆ ಕೊಡ್ದು ಕಟ್ಟು ಕಾರ್ ಕೊರ್ಪುಜಿ ಲೋನ್ ಮಾತ್ರ ಬಕ್ಕ ಎಂಕುಲ್ ಕೊರ್ಪ ವನಿತಾ ಅಕ್ಕ ಬನದುಲ್ಲಲ್ ಸುಜಿ ಲೋನ್ ಪಾಡ್ಲಿ ಲೋನ್ ದೆತ್ತು ಕೊರಿ ಅಂ ಪಾಡ್ಪ ಪೂರ ಕ್ಲೋಸ್ ಮನ್ಪೆ ಬಕ್ಕ ನೈಕೆ ಕಟ್ಟುವೆ ಏರಿಂದ ಗೊತ್ತಾವಜಿ ಮಾರೆ ಪಕ್ಕಡ ದಾದ ಪಾತಿರೊಂದಿಲ್ಲ ಆ ಒಂದು ಕಾರ್ದ ಲೋನ್ ಬಾಕಿ ಎಂಚ ಗೊತ್ತು ಅಶ್ವಿತ್ ಎಸ್ ದುಂಡು ಮಾರ್ರೆ ಏರೆಂದು ಗೊತ್ತ ಒಂದು ಜತ ಅಲ್ಲ ಮನ್ಪಗಂತ ಸ್ಕ್ರೀನ್ ಶಾಟ್ ಇದೆ ಹಾ ಈರು ಕಾರ್ದ ಕಟ್ಟಲೆ ಬಾಕಿದ ಹೋಗಟ್ಟ ಇಲ್ಲದ ಬಾಡಿಗೆ ಕಟ್ಟೋನ ಕಾರ್ದ ಹ್ಯಾಂಗ ಕಟ್ಟ ಇಲ್ಲದ ಬಾಡಿಗೆ ಹೊರಬ ಸಾರ ಕೊರು ಕಟ್ಟುವೆ ಎಂಚು ಕುಜಲ್ ಮಧ್ಯೆ ತಕ್ಕತ್ತೆ ಇದು ಬಂದಾಗ ಬರ ತಿನ್ನ ಜೋಗುಡ್ಡ ಈ ಸರ್ತಿ ಲೋನ್ ಕಾರ್ದ ಕಟ್ಟವ ಪ್ಲೀಸ್ ಪ್ಲೀಸ್ ಹೆಂಗೆ ಕಟ್ಟುಜಿ ಬಾಕಿದ ಬೊಕ್ಕ ಈಜಿ ಜಿ ಸರ್ತಿ ಹೆಂಗೆ ಕಟ್ಟು ಅಲ್ಲ ಮೇ ಪಜ್ಜು ನಟಿಯರ ಕುಲ್ದಿರ್ಗ ನೆಟ್ಟು ಕೊಡತುದನ ನೆಟ್ಟು ಕುಲೇ ಮಂತಲೆ ಪತ್ತರ ಆತಂದೆ ಮುಲ್ ಪೊಂಜಿ ಬಲ್ತಿನ ಸೌಂಡ್ ಅನ್ಕೊಡ ಕೊಡ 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 ಸೈನ್ ಸೈಂಡ್ ಬೇ ನಾಯಿ ಗೊತ್ತಿದ್ದು ನಾಯಿದಲ್ಲ ಮುಲ್ತುದು ಲಾಗಿದ್ದು ಬಲ್ತ ಮತ್ತುಲೇ ಹೋದ್ ಬಾಗಿಲು ಬರ್ತದೆ 15 ಗಂಟೆಗೆ ಏರುಳ್ಳಿ ರೇಟಿ ಬಲ್ತಂದೆ ಗೊತ್ತಿಲ್ಲ ಎಲ್ಲ ಪಾಡ್ಲೆ ಕಾಸು ಬೈಯದಿಲ್ಲ ಇಜ್ಜಿನ ಇಜ್ಜಿನ ಜ್ವರ ಉಂಡಕ್ಕ ಹೆಂಗು ಬಾಲೆಗು ನಿಕ್ಕಲ ಉಂಡು ಬಾಲೆಗಳುಂಡಾ ಜ್ವರ ಅವು ಪಜ್ಜು ಏರುಗೆ ಪಜ್ಜು ಅತ್ತು ಜ್ವರ ಕಮ್ಮಿ ಆಯ್ತು ವನಿತಾ ಎದುರು ಏರವು ಇರ್ನ ಅಪಜ್ಜು ಯಾನ್ ಲೋನ್ ಮಂತ್ ಕೊರ್ಪೆ ಸ್ಯಾಲರಿ ಸ್ಲಿಪ್ ಉಂಡಾ ಉಂಡಿಯಾ ಉಂಡು ಈತ ಏರ್ ಬತ್ತಿನಕ್ಲು ಒಂಜಿ ಲೈಕ್ ಕೊರ್ತಿಜೇರು ಮಾರೆ ಒಂಜಿ ರಡ್ಡು ಲೈಕ್ ಮಾತ್ರ ಬೇಜಿನ ಬೈದೇರು ಪಾತಾರೆ ಒಂಜಿ ಲೈಕ್ ಕೊರ್ಪುಜೇರು ರಾಜ್ ಶೆಟ್ಟಿ ಒಂಜಿ ಲೈಕ್ ಕೊರ್ಲೇವೆ ಈ ಲೋನ್ ಮಂತ್ ಕೊರು ಸ್ಯಾಲರಿ ಸ್ಲಿಪ್ ಉಂಡು ಸ್ಯಾಲರಿ ಸ್ಲಿಪ್ ಅಶ್ವತ್ ಕೊರ್ಪೆ ಅಶ್ವಿತ್ ಕೊರ್ಪೇರು ಸ್ಯಾಲರಿ ಸ್ಲಿಪ್ಪು ಪೆತ್ತ ಮಾರುವಾರ ಪೆತ್ತ ಮಾರುವ ಬೋಡಾ ಹಾಯ್ ನಮಸ್ಕಾರ
ಮೂರ್ತಿ ಇಸ್ ಕಮಿಂಗ್. ಒಂಜಿ ಲೈಕ್ ಕೊರ್ಲೆ ಮೂರ್ತಿ. ಪೆತ್ತ ಬೋಡ ಪೆತ್ತನಿಕ್ಕೇನೇಕ್ ಲೈಕ್ ಡನ್ನಿಗೆ ಥ್ಯಾಂಕ್ ಯು. ಫೈನಸಾವಾ ಓವುಲಾವ್ ಒಡ್ರ ಕೊರ್ನಾಂಡೆ ಇಂಕ್ ಇಜ್ಜಿ ಜ್ವರ ಉಂಡು ಒಂತಕ್ಕ ಅಂದ ಶೋಭ ಅಂದವನಿತ ಶೋಭಗೆ ಮರ್ದು ಕಂದು ಜರ ನಿಕುಲು ದಾದೆ ಮೂರ್ತಿ ಬಾಯ್ಗೆ ಅಕ್ಕ ಯಾನ್ ಚೂರು ಬಿಸಿ ಇಲ್ಲ ಸಾರಿ. ಓಕೆ ಓಕೆ ಶೋಭಾ, ನೋ ಪ್ರಾಬ್ಲಮ್. ವನಿತಕ್ಕ ಬಾಯ್, ಗುಡ್ ನೈಟ್. ಲಾನ್ ಪಾಡ್ಲತ್ತೆ ಪಾಡು ಜಾನ್ ಯಾನ್ ನೆಕ್ಸ್ಟ್ ಮಂತ್ ಒಟ್ಟಿಗೆ ಕೊರ್ಪೆ ಈ ತಿಂಗಳು ಇಜ್ಜಿ ಬಾರಿ ಬಂಗಡುಲ್ಲಾನ್. ಹಾಯ್ ವನಿತಕ್ಕ. ರೋಹನ್ ಸೇಟ್ ಹಾಯ್. ಇಂಟ್ರೆಸ್ಟ್ ಜಾಸ್ತಿ ಆವ ಬರ್ಚಿ ಬರ್ಚಿ ಇಂಟ್ರೆಸ್ಟ್ ಕಮ್ಮಿ ದನ್ನೇ ಲಾನ್ ಅವೆ ಇಂಕ್ ದಾದ ಬಾಯ್. ಶೋಭಾ ಪೋಪನ್ಗೆ ಬಾಯ್ ವನಿತಕ್ಕ. ಹಾಯ್ ಭಟ್ರೆ. हाय वनिता कलवट नाई में पूरा पोई न मारे ले जेर पकड़े बरपुनियान यार वीडियो तीयरा मूर्ति एनंजी वीडियो तो लाइक मंतारा मारा निकुलो लाइक ला मन पुजारता कमेंट ला इज्जी लाइक इज्जी वनिता तूतल सुजी तूतना हाय अक्का ಎಂಚ ಉಲ್ಲರು ವನಸಂಡ ಎನ್ನ ವನಸಾತಿಜ್ಜಿ ಆತಿಜಿ ತೂಡು ಬುಕ ಬರ್ಸ ಬರ್ಪುಜಿ ಮಾರೊಂಜಿ ಬರ್ಸ ಬೈದು ನಾತು ಜೋರ್ದ ಬರ್ಸ ಇಜ್ಜಂದೇನೆ ಇಂಚ ಉರಾಪಿನಿ ಉಂಡು ಟ್ಯಾಬ್ಲೆಟ್ ಹೊರಾನೆ ಕಮ್ಮಿ ಆಪುಜತ ಅಂದಂದು ಹೊರಾನೆ ಕಮ್ಮಿ ಆಪುಜ ಹೊರನೆ ಕಮ್ಮಿ ಆಯರ್ಲ ಬಲ್ಲಿ. आज स्पेशल क्या है? आज स्पेशल बंगोड़े मीन है एंड बूताई का पुली मुंचे दोनों भी कर दिया मैं. बंगुड़े मीन दरसा है बूताई का पुली मुंचे गुरु नारायण माणी दादया सुजिना ओ माणी ये ना वीडियो तुला रोहन मेरा मोबाइल में जाके चैनल के जाके मेरे एक वीडियो डाला है वो थोड़ा देख के आओ और लाइक डालो. क्या रे तू नहीं लाइक नहीं डालता है ना तू लोन. हाँ गुरु नारायण कोरना लावेंक पार सेट कोरले का ओवेन बंगुड़ दावा बूते दावा बंगुड़ दावा बूते दावा करपे ओल पुनी ಓಲಿಪುರಿ ಯಾವ ಕಮೆಂಟ್ ಪಾಡ್ದು ಯಾನ್ ಕಮೆಂಟ್ ಪಾಡ್ದು ಇಜ್ಜಿ ಇಜ್ಜಿ ವ್ಲಾಗುಗು ವ್ಲಾಗ್ ಬಂದಿಪ್ಪನಾಗ ಕಮೆಂಟ್ ಪಾಡ್ದಜ ವ್ಲಾಗು ಪಾಡ್ದಜ ರೀಲ್ಸ್ಗೆ ಮಾತ್ರ ಪಾಡ್ದಿತ್ತ ಸಿಮ್ಲಿ ಗೌಡ ಹೆಲೋ ಚಾನೆಲ್ ವೆಲ್ಕಮ್ ಟು ಮೈ ಗೈಸ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಬಂಗುಡೆ ಬೂತಾಯಿ ರಡ್ಲ ಬುಡ ಕುದ್ರೊಳ್ಳಿ ಕುಡ್ಲ ಅಡೆ ಮುಟ್ಟ ಕಂತು ಕುರುಡತೆ ಎನ್ನ ಪುದರಿ ಜತ ನಿಕ್ಲಿಗೆ ದುಂಬುರ್ದು ಇಂಚಿ ತಿನ್ನಕ್ಲಿ ಪುದರ್ ನೆನಪು ಇಪ್ಪುಜಿ ಇತ್ತ ಬತ್ತಿನಕಲ್ನ ಪುದರ್ ಪೂರ ನೆನಪಾಪುಂಡಿರೇಗಿ ಯಾ ಪನ್ನತೆ ನೆಕ್ಸ್ಟ್ ವೀಡಿಯೋ ಇರ್ನ ಪುದರ್ಲು ಎತ್ತಲೆತ್ತ ಪನ್ಪೇನ ಅವೇ ಮೂರ್ತಿ ಸತ್ಯ ಇರೇಗಿ ಲೋನ್ ಬೋಡ ಅಂದು ಸುಜಿ ಎಂಕು ಸತ್ಯ ಪ್ರಾಮಿಸ್ ಬೋಡ್ಲಾನ್ ಸತ್ಯ ದೇವ್ರ ನಜ ಬೋಡ್ಲಾನ್ ಏ ಅನ್ಬಿಡ್ಚಿ ಬನ್ಪುಜಿ ತರಬೇನೆ ಕಮ್ಮಿ ಅಂಡ ಇರ್ನ ಎನ್ನ ಕಮ್ಮಿ ಅಂಡಿ ಶೋಭ ಅವಳಿದೆ ನಾನು ನೈಸಿಪ್ ಮಾತ್ರ ಬರ್ತೀನಿ ನೈಸಿಪ್ ಮಾತ್ರ ಪರಿಬ ಕೊಂಚೂರಾವೆ ಎಂಕ್ ಇಂತ ಕಮ್ಮಿ ಅಂಡು ಸುರತ್ಕಲ್ ಎಂಕ್ಲು ಸುರತ್ಕಲ್ ಇಪ್ಪುನು ಯಾನು ಸುರತ್ಕಲ್ ಇಪ್ಪುನಿ ಐಕ್ ಪನ್ಯಾನು ಕುದ್ರೋಳು ಸುರತ್ಕಲ್ ಗಡೆ ಮುಟ್ಟ ಬೋಡ
ಹಾಯ್ ಸತ್ಯ ಅಂದು ಮಾರಯ್ಯ ಸುರತ್ಕಲ್ ಏತು ಬೋಡು 2 ಲಕ್ಷ ದಿಕ್ಕುಡ 2 ಲಕ್ಷ ಕೋರು ಎಂಕ್ ಇಲ್ಲಿ ಆನ್ ಮಂತ್ ಕೊರ್ಪುನ ಜಾಸ್ತಿ ದೆಪ್ಪುನು ಎಂಕ್ 50,000 30,000 ಅದು ಆದಕ್ಕೆಲ್ಲ ಪ್ರಯೋಜನ 2 ಲಕ್ಷ ಕೊರ್ಪನ ಅವು ಬಸ್ ಪಾಡ್ಲೇಕ ಇತ್ತೆ ಯಾನು ಓಡಿ ಹೋಗ್ತೀನಿ ಬಸ್ಸಿಗೆ ಪಾಡ್ದ ಗಂಟೆ ತೊಲೆ ಇಂಚರು ಒಂಬರೆ ಎನ್ಮರೆ ಕರಿಂಡು ಒಂಜಿ ಕೆಲಸ ನೆಂಪಲೆ ಎತ್ತೆ ಒಂಜಿ ಬಸ್ ಒಂಜಿ ಬುತ್ತಿ ಬಾರ್ದು ಬಿಡ್ಲೆ ಖಾಲಿ ಬುತ್ತಿ ಎಲ್ಲ ಕಾಂಡ ನಗ ಕಚ್ ಪೋರಿಂಡ ಯಾನ್ ಪಾಡು ಜನ ಇಜ್ಜವ ಒರಿಡ ಮಾತ್ರ ಇಜ್ಜುಡು ಇಜ್ಜು ದಯಪಂಡ ಯಾರು ಒಂತೆ ಮಂದಿ ನೈಕ್ ರಡ್ಡೇ ಬಂಗುಡದ ಕಷ್ಟ ಬಂದಿನ ಬಜಾಜ್ ಓಕೆ ಅವ ಓವುಲ ಅವು ಬನ್ನತ್ತ ಬಜಾಜ್ ಅವು ಫೈನಾನ್ಸ್ ಅವು ಬಕ್ಕ HDB ಅವು ಬಕ್ಕ ಓವುಲ ಅವು ಕೊರ್ನಾನ್ ಕಟ್ಟನ ಜವಾಬ್ದಾರಿ ಅನ್ನ ಎಂಕ್ ಬರ್ಚಿ ಬುದಾರ್ ಪನ್ಪುನು ಇರು ಅವೇ ಯಾನು ವೈಟಿಗೆ ಬರ್ಪುನೆ ಕಮ್ಮಿ ಮಲ್ಪೋಡು ದಾಯಿಗೆ ವೈಟ್ ಬಿಡ್ಪಾರ ವೈಟ್ ಬಿಡ್ಪಾರ ವೈಟ್ ಬಿಡ್ಪಾರ ಮೂರ್ತಿ ಈರು ಈತ ಬರೆಯರು ಒಲ್ಲ 2 ಪೊಣ್ಣು ಬತ್ತನ ಬೇಗ ಬರುವಾರು ಏರಿಗ್ಲ ಸಪೋರ್ಟ್ ಮಲ್ಪರೆಗೆ ಬಲ್ಲಿ ದಾಯಿಗ್ ವಿಷಯದ ಅದಾತನು ಸಪೋರ್ಟ್ ದಾಯ ಮಲ್ಪರ ಬಲ್ಲಿ ಸಪೋರ್ಟ್ ದಾಯ ಮಲ್ಪರ ಬಲ್ಲಿ IDFC ಉಂಡು ಯಾನ್ ಮಂತ್ ಕೊರ್ಪೆ ಸಿಬಿಲ್ ಉಂಡು 750 ಆತೇನಾ ಉಂಡು 700 ಅಜಿಪ ಎಲ್ಪುಂಡು ದಾದೆ ಮೂರ್ತಿರೆಗ್ ವಿಷಯದಾದಂಡು ಪೊಕ್ಕಡೆ ಪೋಪಾರೆ ಕಂಡ ಕೇಂಡ ದಾದ ವಿಷಯ ಪಂಡು ದಾಂಡ ಇರ್ಲ ಪನ್ ಪೂಜಾರು ದಾದ ಅಂದು ಕ್ರಿಸ್ ಮಾಮುಗು ದಾದನ ಕೋಪ ಇದಂಗೆ ಕ್ರಿಸ್ ಮಾಮ್ ಬರ್ಪುಜಿ ಲೈವ್ಡು ದಾನೆ ಜನಕ್ಲೂರು ದುರು ಹೋತಿರು ಬಲೆ ಮಾರಿಯಾರ್ ಬಲೆ ಮಾರ ರಾಜಾ ರಾಹುಲ್ ಆಂಟಿ ಊಟ ಮಾಡಿದ್ರಾ? ನಂದು ಊಟ ಆಯ್ತು. ನಿಮ್ದಾಯ್ತಾ ಊಟ? ಹಿಂಗದಂತ ಪರಶುರಾಮನ್ ಹಾಯ್. ಪ್ರವೀಣ್ ಕುಲಾಲ್ ಹಾಯ್. ಪ್ರಶಾಂತ್ ಪರಶುರಾಮ್ಲ ಪ್ರವೀಣ್ ಕುಲಾಲ್ ಒಂಜಿ ಲೈಕ್ ಕೊರ್ಲೆವ. ಕಾಲ್ ಮಾತಾಡ ಪರನೊಂದಿಗೆ ಮಾಡಿ ಕಾಸ್ಕೊರೋದು ಹಚ್ಚೊಂದಿಗೆ ಏನು ಬೇಕಾದ್ರೆ ഞാണ്ടത്ത 15 ತಾರೀಕು ಆಯ್ತು ಆಂಟಿ ಊಟ. ಹೌದಾ? ಹೇಮಕ್ಕ ದಾನೆ ಅಪ್ಸೆಟ್ ಓಲಾತಿ ನಾನು. ಹಾಯ್ ಶೋಭಪ್ಪನ ಕಮ್ಮಿ ಆಂಡಿಯಾ ಉಪ್ಪುರ ಕಮ್ಮಿ ಆಂಡು ರಾತ್ರಿ ಅದೊಂದಿತ್ತೆ. ಹೇಮಕ್ಕ ಗಿರೀಶು ಜೆ.ಕೆ ಅಕ್ಕ ನಮಸ್ತೆ. ಜೆ.ಕೆ ಬಲೆ ವನಿತಕ್ಕ ದಾದ ಸ್ಪೆಷಲ್ ಅಕ್ಕ. ಈಗ ಬಂಗುಡೆಯಾ ಶೋಭಾ?
ಯಾಕೆ ಆಂಟಿ ಡಲ್ ಆಗಿದ್ದೀರಾ? ಎಂತ ಡಲ್ಲ ನಾನು ಬರ್ಸಗ್ ಓಡೆಗ್ ಕಡುಪುಡಿಯಾರು ಬರ್ಸ ನಾನು ಈ ಸರ್ತಿ ಬರ್ಚಿ ಬಂದೆತ್ತು ಕಡುಪುರ್ ನಾನು ಬರ್ಸಲ ಬರ್ಚಿದ ಆ ತೆಡ್ಲ ಬರ್ಚಿ ಬರ್ಸ ಬರ್ಚಿ ಮಿಂಚಲ ಬರ್ಚಿದ ಆಲ ಬರ್ಚಿ ಈ ಸರ್ತಿ ಬರ್ಸ ಪುರ ಬರ್ಪೇರ್ಸ ಬರಾಡು ಇರ್ನ ನೇಮ್ ದಾದ ಎನ್ನ ನೇಮ್ ಭಾರತಿ ಚಾನಲ್ದ ನೇಮು ಕುಡ್ಲ ಬಿರ್ವಾಸ್ ಶೋಭಾ ಹಾಯಿಗೆ IDFC ಸ್ಟೇಟ್ ಬ್ಯಾಂಕ್ ಪೋಲೆ ಅವಳು ಮಲ್ಪುಗಲು ಅವನು ಈ ಪೋ ಮಾರೆ ಸುಳ್ಳು ಸುಳ್ಳು ಬರೋದು ಪೋದು ದಾದ ಮಲ್ಪುನಲ್ಪ ಸುಜಿತ್ ಹಾಯ್ಗೆ ಅಲ್ಲ JK ಬಣ್ಣದಲ್ಲೇರು JK ಭಟ್ರು ಬತ್ತೇರು ಸುಜಿತ್ ಹಾಯ್ ಪನ್ನದಲ್ಲೇರು ಅಡ್ಡಬೂರದ ಜೈ ಭಾರತಿಕ ಆರತಿ ಎಲ್ಲ ಮಾರಯ್ಯ ಭಾರತಿ BHARATHI ಅಲ್ಲಯ್ಯ ಮೂರ್ತಿ ಸೀದ ಪೋಯಿನಿ ದೇರು ಹನುಮಾನಜ್ಜ ಶೋಭಕ್ಕ ಹಾಯ್ಗೆ ಹೆಜ್ಜೆನು ಭಾರತಿ ಹಾಯ್ ಜೈ ಭಾರತಿ ಓ ಭಾರತಿಯಾ ಹಾ ಭಾರತಿ ಅಂತ ಹೆಸರು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಆಗಲಿಲ್ಲ ಆದರೆ ಸಬ್ ಮಾಡಿ ಆಯ್ತಾ ಸಪ್ಪು ಕೆಳಗೆ ಅರ್ಥಲ್ಲ ಯಾರಾದರೂ ಸಬ್ ಮಾಡಿಲ್ಲ ಅಂದರೆ ಸಬ್ ಮಾಡಿ ಹಾಗೆ ನನ್ನ ಚಾನಲಿಗೆ ಹೋಗಿ ಲೈಕ್ ಮಾಡಿ ಸತ್ಯ ಅಂದು ಯಾನು ಬೇತೆ ಜನಕ್ಕೆ ಮಂತು ಕೊಡ್ತೆ ಓ ಸುಜಿತ್ ಗೋಪಾಲಕೃಷ್ಣ ಗೋಟನ್ ಬತ್ತೇರು ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು JK ಥ್ಯಾಂಕ್ ಯು ರಡ್ಡು ಗೋಪಾಲ್ ಕೃಷ್ಣ ಲೇರು ಒಂಜಿ ಗೋಪಾಲ್ ಕೃಷ್ಣ ಭಟ್ ಆರು ಲೇರು ಒಂಜಿ JK ಇರುಲ್ಲಾರು ವನಸಾಂಡ ನಿಕಲ ಮಾತೇನಲ್ಲ ನಮಸ್ತೆ ವನಸಾಂಡ ಮಾತೇನಲ್ಲ ವನಸಾಂಡ ಇಮನ ಡೇರ ಬತ್ತಾರ ನೀವು ಮುಲ್ಪ ಜಪ್ಪಲ ಎದುರುಡು ಬಂಗುಡಿದ ಕಚ್ಬಿಡು ವನಸ ಬಂತು ಪೊಲೆ ಬಜ್ಜು ಕಲ್ಕೊಚ್ಚೆ ಅನ್ನ ಏನ್ ಬೇ ಯಾನಿಜಿದೆ ಹೇಳಕ್ಕೆ ಇದೆಲ್ಲ ಮುಖದಟ್ಟ ಬಂದು ಬರ್ತದೆ ರೋಹನ್ ಶೆಟ್ ವಿಡಿಯೋ ಸೂಪರ್ ಉಂಡಕ್ಕ ತುಯ್ಯಾರ ಕಮೆಂಟ್ ಪಾಡ್ಯಾರ ಲೈಕ್ ಪಾಡ್ಯಾರ ಶಾರ್ಟ್ വീഡിയോలు ഉണ്ടാവേ തോന്നുപ്പല അപ്പകപ്പക ചക്മന്തതുപ്പല ಅಂದಿ ನೋಳ ಪಾಡುವೆ ಶಾರ್ಟ್ വീഡിയോ ಲಾಂಗ್ വീഡിയോ ಆಪುರ್ಪ ಕೊಂಚ ಪಾಡದುಪ್ಪ ಇನ್ನ ಲೋನ್ ಬೇತೆ ಉಂಡಾ ಬೇತೆ ಲೋನ್ ಉಂಡಿಯ ಸೋಸೆ ಸಂಘದ ಅವು ಕಟ್ಟದಿಜ್ಜಿ ಅವು ಮಾತ ಮನ್ನಾತನ್ ಬಂದು ಉಂತಾ ಇರತ್ತ ಅದು ಇಜ್ಜಿ ಅಂದಿಯಾ ಸುಜ್ಜಿ ನಾಲ್ಕು ಇಜ್ಜಿ ಎಂಕ ತಿಕ್ಕುಜಿ ಮಾರಯ್ಯಲ್ಲ ನನ್ನ ಜೊತೆ ತಿಕ್ಕುದ್ರೆ ಮೂರು ಉಳ್ಳೇನಾ ವೀಡಿಯೋ ಬಂತಂದು ಎಂಕ ತಿಕ್ಕುಜಿ ಸಿಬಿ ಸ್ಕೋರ್ ಎನ್ನ ಕಮ್ಮಿ ಉಂಟು ಏನೋನಾ ಕೇಂದೆಲ್ಲ ಕಾಂಡ ಕನ್ಪನ ಗೋಂಕು ಕಪ್ಪೆನೆ ಅವು ಕೊಡ್ತೀನಿ ಆತ ಓ ಅಂದ ಅಂದ್ಯಾ ವನಸ್ಪುರಾಂಡ ಮಾತೇನಲ್ಲ ಓಡಿಪೋಯಿರು എനിക്ക് തിക്കുനെ ഇജ്ജി എനിക്ക് തിക്കുജി
ಏರ್ಲ ಇಜ್ಜೇರು ಮಾರ ಮುಗ್ಲಿ ಪಾತಿರು ನೆಜ್ಜಿನ ಇವ್ರ ಐಡು ಉಂತುಚ್ಚಿ ಮಾರ ಬತ್ ಪಾತಿರ್ಲತ ಹಾಯ್ ತೂಕ ದೇವೇರುಲ್ಲಿ ರಾಧಿಕ್ಲ ಆನಿ ಪೂರ ಮುರ್ಕ ಏನತ್ತ ಸಂಘದಗಳೂರ ಕಾಸನ್ನು ಬೆಲೆ ಸೂಪರ್ ಸೂಪರ್ ಅನ್ನ ಮಾರಯ ಎಲ್ಲ ತೂಕ ಹಾಯ್ ಹಲಸಿನ ಹಣ್ಣು ಉಂಟಾ ಹಲಸಿನ ಹಣ್ಣು ಎಲ್ಲಿಂದ ತರೋದು ಹಲಸಿನ ಹಣ್ಣಿಲ್ಲ ಮರ ಬಿದ್ದಿದೆ ಯಾರೋ ಸಣ್ಣ ಹಾ ಕುಮಾರ್ ಓನಿಕೇರಿ ಹಾಯ್ ಊಟ ಆಯ್ತಾ ಊಟ ಆಗ್ಲಿಲ್ಲ ಇನ್ನು ಕೂಡ ಇಲ್ಲ ಪೆಲೆಕಾಯಿ ಉಂಟು ಬೇಕಾ ಉಂಟವಾ ಸುಜಿ ನಿನ್ನದ ಪೆಲೆಕಾಯಿ ನಾನು ಒಂದು ತುಂಡು ಕೂಡ ನಾನು ಪೆಲೆಕಾಯಿ ತಿನ್ಲಿಲ್ಲ ಈ ಸರ್ತಿದು ಎಂತಂತ ಗೊತ್ತಿಲ್ಲ ಸುರತ್ಕಲ್ಲಿ ಹೋದ್ರೆ ನೆನ್ನೆ ಹೋಗಿದ್ದೆ ನಾನು ದೊಡ್ಡ ದೊಡ್ಡ ಪೆಲೆಕಾಯಿ ಇಟ್ಟಿದ್ರ ನಂಗೆ ತರ್ಲಿಕ್ಕೆ ಒಳ್ಳೇದಾಗ್ಲಿಲ್ಲ ನಮ್ಗೆ ಬೇಕಿದ್ರೆ ಒಂದು ಅರ್ಧ ಸಿಕ್ಕಿದ್ರೆ ನಾನೊಂದು ಪೆಲೆಕಾಯಿದು ಗಟ್ಟಿ ಪೆಲೆಕಾಯಿದು ದೋಸೆ ಅದೆಲ್ಲ ಮಾಡ್ತಿದ್ದೆ ನನಗೆ ಸಿಕ್ಲಿಲ್ಲ ಪೆಲೆಕಾಯಿ ದೋಸೆ ಮಾಡ್ಲಿಕ್ಕೆ ಈ ಸರ್ತಿ ಪೆಲೆಕಾಯಿ ಇಲ್ಲ ನಿಮ್ಮ ಹತ್ರ ಉಂಟಾ ಮಳೆ ಬರೋಕ್ಕಿಂತ ಮುಂಚೆ ಬೇಕು ಬೆಲೆಕಾಯಿ ಇಲ್ಲದ್ರೆ ಬೇಡ ಬೆಲೆಕಾಯಿ ಮತ್ತೆ ಬೆಲೆಕಾಯಿ ಅಂತ ಉಪ್ಪಿನಕಾಯಿ ಮಾಡ್ಲಿಕ್ಕೆ ಆಗ್ತದಾ ಎಲ್ಲಿ ಹೋಗಿದ್ದಾರೆ ಎಲ್ಲರೂ ಕೂಡ ಎಂಕು ಬೋರ್ಡ್ಗೆ ಸುಜಿ ಕೊರ್ಪೆ ಆಯ್ ಕೊರ್ಪೆ ಸುಜಿ ಕೊರವಾ ಫಂಕ್ಷನ್ ಇತ್ತು ಓಲ್ ಶೋಭಾ ಫಂಕ್ಷನ್ ಫಂಕ್ಷನ್ ಓಲು ಇಂಕಿಂಚ ಕೈಟೇ ಪತ್ರ ಮೊಬೈಲ್ ಏನು ಫಂಕ್ಷನ್ ಹೋಲಿತ್ತೀನಿ ಉಂಟು ಮರದಲ್ಲಿ ನನ್ನಲ್ಲಿಲ್ಲ ಪಾಪ ಅವರಿಗೆ ಹೇಳಿದಲ್ಲ ಅವರಿಗೆ ಕೊಡ್ಲಿಕ್ಕೆ ಆಗುದಿಲ್ವಾ ಮರ ಹತ್ತಿ ತೆಗಿಬೇಕು ರೋಷನ್ ತೆಗಿತೀರಾ ಪೆಲೆಕಾಯಿ ಈ ಸರ್ತಿ ನಾನು ಕಡಿಮೆ ತಿಂದದ ನಂಗೆ ಈ ಸರ್ತಿ ಪೆಲೆಕಾಯಿ ಇಲ್ಲ ಗೊತ್ತುಂಟಾ ನಾನು ಬೆಳಿಗ್ಗೆ ಎಲ್ಲ ಲೈವ್ ಮಾಡ್ಬೇಕಂತ ಎನಿಸುದ ರಾತ್ರಿಗೆ ಬರಬಾರ್ದು ಇನ್ನು ಬೆಳಿಗ್ಗೆ ನನಗೆ ಜನ ಬಂದರೆ ನಾನು ಬೆಳಿಗ್ಗೆನೆ ಲೈವ್ ಮಾಡ್ತೇನೆ ನೈಟಲ್ಲಿ ಯಾಕೆಲ್ಲ ರಿಸ್ಕ್ ಚಂದ ಮಾಡಿ ಮಲಗ್ತಿದ್ದಲ್ಲ ನೈಟಲ್ಲಿ ಲೈಟ್ ಮನೆಯಲ್ಲಿ ಯಾರು ಇರುವುದಿಲ್ಲ ಆಗ ಮಾಡ್ಬೋದು ಅಂತ ಇದ್ಯಾರು ಜಾಯ್ ಪೀಚಿ ಹಾಯ್ ಹಾಯ್ ನಮಸ್ತೆ ಎಲ್ಲರಿಗೂ ಬನ್ನಿ ಶ್ರೀಕಾಂತ್ ನೀವು ಮಾತಾಡೋದು ತುಳು ಭಾಷೆನಾ ಹೌದು ನಾವು ಮಾತಾಡೋದು ತುಳು ಭಾಷೆ ಕರ್ನಾಟಕ ಮ್ಯಾಂಗ್ಳೂರ್ನವರಲ್ವ ನಾವು ಹಾಗೆ ಹಾಗೆ ತುಳು ಮಾತಾಡೋದು ನಾವು ಅರ್ಥ ಆಗೋದಿಲ್ವ ನಿಮ್ಗೆ ಅರ್ಥ ಆಗೋದಿಲ್ವಾ ನಾವೆಂತ ಮಾತಾಡೋದು ಅಂತ ಜೀವಕ್ಕೆ ಜೀವನೇ ಹಾಯ್ ಬರ್ತಿ ಅಕ್ಕೋ ಸೋಬಕ್ಕೋ ಅರ್ಶಿ ಫೋಟೋ ಬಾರ್ದನಾ ದೀಪಿಡು ಈ ಫೋಟೋ ಬಾರ್ದು ಬೈದನಾ ನಾನು ಆ ಫೋಟೋದ ಎತ್ತದ ಬೇತಕಳ್ಳ ಲವರ್ ಬಂಡ್ರಜ್ಜ ಅರ್ಶಿ ಇರ್ಲಿ ಜರುಲ್ಲ ಅರ್ಶಿ ಬತ್ತಲ್ ಅರ್ಶಿ ಲವರಿಂದ ಪಂಡ್ರಜ್ಜಾತ ಈ ಫೋಟೋ ಪಾಡಂಬತ್ತದು పొడిగెలా పొన్ను జోకులు వనితక్కో ಅಂದಿ ಪೆಲೆಕಾಯಿ ತಿನ್ನಬಾರ್ದ ಜಿಲಬು ಸ್ಟಾರ್ಟ್ ಆಗ್ತದೆ ಯಾರಿಗೆ ಸುಜಿಗ
ನಾನುಂಟಲ್ಲ ವರ್ಷಕ್ಕೆ ಒಂದು ಸರಿ ಆದರೆ ಪೆಳಕ ತಿಂದರೆ ಜಿಲಾಬ್ ಆಗುದಿಲ್ಲವ, ಅದು ದಿನಾಲ ಇಲ್ಲಿ ಎದುರಲ್ಲಿ ಇಟ್ಟು ತಿಂದರೆ ನಿಂಗೆ ಜಿಲಾಬ್ ಸ್ಟಾರ್ಟ್ ಆಗ್ತದೆ. ನಾವು ತೆಲುಗು ಅವರು, ಅದಕ್ಕೆ ನಮಗೆ ತುಳು ಗೊತ್ತಿಲ್ಲ. ಓ ಹೌದಾ, ನಿಮ್ಮ ತೆಲುಗುವರ? ಊರು ಎಲ್ಲಿ ನಿಮ್ಮದು? ನಿಮ್ಮ ಊರಲ್ಲಿ? ಹಾಗೇನೆ ಒಂದು ಲೈಕ್ ಕೊಡಿ ಆಯ್ತಾ, ರವಿಗೊಂದು ಲೈಕ್ ಕೊಡಿ ಶ್ರೀಕಾಂತ್. ಹಾಗೇನೆ ಮತ್ತೆ ಸಬ್ ಆಗಲಿಲ್ಲ ಆದರೆ ಸಬ್ ಆಗಿ. ಹರ್ಷಿ ದೇವರೇ, ಬೆಂಗಳೂರು. ನೀವು ಬೆಂಗಳೂರಿನವರಾ? ದಾದೆ ಕಜಿಪಿ ಕಜಿಪಿ ಎಂಕ್ ಬಂಗುಡೆದ ಗಸಿ ಬಕ ಬೂತಾಯಿ ಎಂಕ್ಲೆ ಬಂಗುಡೆ ಅಮ್ಮ ಬಂಗುಡೆ ತಿನ್ಪು ಎಂಚ ಬೂತಾಯಿ ಅಮ್ಮಗ ಬೂತಾಯಿ. ಹರ್ಷಿತಾ ಅಕ್ಕ ಅಕ್ಕಾಜಿ ಮೆಂತೂರಯ್ಯ ಸುಜಿನ್ ಆಯ ನಾಟಕ ದೀಪೆಗೆ ಸುಜಿ ಹರ್ಷಿನಿಕ್ ಲಾನ್ ಬೋಡ ಸುಜಿದ ಎತ್ತು ಕೊರ್ಪೆ ಲಾನ್ ಬೋಡ ಸುಜಿದ ಎತ್ತು ಕೊರ್ಪೆ ಏ ಪಂಡೆ ಒಂಜಿ 2 ಲಕ್ಷ ಎಂಕೊಂಜಿ 2 ಲಕ್ಷದ ಎತ್ತು ಕೊರ್ ಬಂಡೆ ಕೊರ್ಪೆ ಬಂಡೆ ಸ್ಟೇಟ್ ಬ್ಯಾಂಕ್ ಬೋರ್ಡ್ಗೆ ಸುಜಿ ಲಾನ್ ದಿಕ್ಕೊಂಡು. ಸುಜಿ ಹಾಯ್, ನಾಟಕ ಉಂಡಾ? ದೀಪಿಕಾಡು ದೇವದಾಸ್ ಕಾಪಿ ಕಾಡ ಈ ಕಾಪಿ ಕಾರ್ಡ್ ಲವರ್ ಯಾರು ಬಂದು ದೀಲೆ ನಾಟಕದ ಬುಧಾರ ಕಾಡು ಲವರ ತಮಿಳು ಅಂದರೆ ಪ್ರಸ್ತುತ ಬೆಂಗಳೂರಲ್ಲಿ ವಾಸವಿದ್ದೀವಿ. ಸರಿ, ಬೆಂಗಳೂರಿನಲ್ಲಿ ಇದ್ದಾರೆ ಆಯ್ತಾ ತೆಲುಗಿನವರು. ಯಾಕಂದರೆ ನಮ್ಮ ಅಣ್ಣ ಬೆಂಗಳೂರಲ್ಲಿ ಇರುವುದು. ಅವರು ಜಾಸ್ತಿ ತೆಲುಗು ಮಾತಾಡೋದು ಹೊರಗಡೆ ಎಲ್ಲ. ಅವರಿಗೆ ತೆಲುಗು ಬರ್ತದೆ, ನಮ್ಮ ಅಣ್ಣನಿಗೆ ತುಂಬ ಚೆಂದ ಮಾತಾಡ್ತಾರೆ. ಕೆಲಸದಲ್ಲೆಲ್ಲ ತೆಲುಗು ಅವರಂತೆ, ಹಾಗೆ ಅವರು ಜಾಸ್ತಿ ತೆಲುಗು ಮಾತಾಡ್ತಾರೆ. ದೀಪಿಕದ್ದು ಪ್ರೇಮಿ ಅಂದವ ಯಾರು? ಅಂದಿಯಾ ಸುಜಿ ಎಡ್ಡೆಂಡು ನಾಟಕದ ಪುದರ್ ದೇವದಾಸ್ ಕಾಪಿ ಕಾಟ್ರ ಪನ್ ಇಜ ನೀಲ ಮನ್ ಪುಲಾವ್ ಈರೊಂಜಿ ಓದುನು ಅತ್ತ ಒಬ್ಬಕ್ಕೆ ಹೆಂಚಿನ ಸರಿ ತೂಲಕ್ಕೆ ಹೋದ ನಿಕ್ಕಾಂಡ ಬರೆದಿನಲ್ಲೇ ಗೊತ್ತುಂಡ ಉಂಡ ದೀಪಿ ಕದ್ದು ಲವ್ವರ್ ಅಂದವ ಯಾರು? ಸರಿ ಗೊತ್ತಾದ. ಬಾಯಕ್ಕ, ಗುಡ್ ನೈಟ್. ಮತ್ತೆಲ್ಲ ಯಾವಾಗ? ನಂದು ನಾಳೆ ಸಾಯಂಕಾಲ ಉಂಟಾಯ್ತಾ ಗೊತ್ತಿಲ್ಲ. ಮನಸ್ಸಾದರೆ ಬೆಳಿಗ್ಗೆ ಸಹ ಮಾಡ್ತೇನೆ. ನನಗೆ ಒಟ್ರಾಸಿ ಬೋರ್ ಆದರೆ ಮಾಡ್ತೇನೆ. ಇಷ್ಟರ ಮಾಡಲಿಲ್ಲ, ಇನ್ನು ಮಾಡ್ತೇನೆ ಆಯ್ತಾ ರೋಷನ್. ಎಡ್ಡೆಂಡಿಯ ನಾಟಕದ ದೀಪಿಕದ್ದು ಪ್ರೇಮಿ ಅಂದವ ಯಾರು? ಅವೊಂಜಿ ಬಾರಿ ಎಡ್ಡೆಂಡು ಅವು ಮೇಡ ಸುಜಿನ ಪನ್ ಸುಜಿ ಐಕಿ ದಾದ ಮಾತ ಕಾಸ್ಟ್ಯೂಮ್ ಬೋರ್ಡು ಐಕಿ ಏರ್ ಮಾತ ಆವು ಪಂಡದೊಂಜಿ ಸಟ್ ಮಂತ್ ಪನ್ಪನ ಅಂಚ ಮಾತ ನಾಟಕ ಆವಂದವೆ ಅಂಬೆನ ಅಂಚಾಪುಜಿ ಅಜ್ಜಿಗೆ ಗಜ್ಜಿ ಅಜ್ಜಿಗೆ ಗಜ್ಜಿ ಆಯಗ್ ಪಜ್ಜಿ ಬಂದೊಂದು ಅವು ಮನ್ಪೆ ನಾಟಕ ಮೆನ ಒಂಜಿ ಈ ತೆಲ್ಲೆ ನಾಟಕ ಒಂಜಿ ಅಡ್ಡಿಂಗ್ ಕೊರ್ನಲ್ಲ ಹೇಗೆ ಗೊತ್ತಿ ಜತ ನಿನ್ನ ಅಜ್ಜಿಗೆ ಗಜ್ಜಿ ನಾಟಕ ಉಂಡು ಆತ ಬಗ ಯಾನ ಪೋಪೆ ಇರ್ಬೋಲೆ ಒಬ್ಬರ ನಾಟಕ ಆಯನ ಒಂದು ಈಗ ಆಪುಜಿಗೆ ಈ ಮನ್ಪು ದಾಲ ಆಪುಜಿ ಐಟ್ ಅರ್ಷಿತರ ಡೈರೆಕ್ಟ್ ಸ್ಟಾರ್ ಐಟ್ ಅರ್ಷಿ ಲೈವ್ ಆ್ಯಂಡ್ ಮಲ್ತನ ಅರ್ಷಿದ ಲೈವ್ ಇತ್ತುಂಡಯ ಅರ್ಷಿ ಲೈವ್ ಇತ್ತಿನ ಬೇಜರ್ ಸೀನ್ ಉಂಡು ದಯಪಂಡ ಕಂಡ ದಿನ ಅಕ್ಲೆಗೆ ಬೇಜಾರು ಆಪುಜಿ ಅವೇನು ಪಾಡ್ದ ಅನುಭವಿಸೊಂದಿಲ್ಲ ಇರತ್ತ ಅಕ್ಲೆ ಬೇಜಾರದ ಸೀನ್ ಬಕ ಒಂಜಿ ಕಣ್ಣಿನಾಗಿ ಚಪ್ಪಳ್ಳಿ ಪುನಃ ಒಂಜಿ ಸೀನ್ ಆಕೆರುಂಡವ ಸುಜಿ ಕೆಪ್ಪೆಗೊಂಜಿ ದರ್ಪೆರುಂಡು ಅವು ಅಂಡ ಸೀನ್ ಒಂಜಿ ಕೊರೋಡು ಮಾತ್ರ ಅವು ಅರ್ಸಿ ಪಾಡ್ವಲ್ ಈ ಆತು ಮಂತ್ ಒಂಜಿ ಕೊರು ನಿಕ ಕೀರ್ತಿ ಬಾರ ಆತು ಮಂತನ ಮೇಜರ್ ಸೀನ್ ಈ ಪಾಡ್
ಇಚ್ಚಿ ಅನ್ ಪದ್ರಡ ಇವಾಗ ಅನ್ನಾಗ ಎಂಡ್ ಮಲ್ಪುನಿ ಇತ ದೀತನ ಲೈವ್ ಆನ್ ಉಂಡಾ ಜನಕುಲೆ ನೋಪುವಿ ರಾವಿ ಅಂಚ ಪಂಡ ಆನ್ ಉಂಡುಗೆ ನಿಕ್ ಮಂಡೆ ಬೆಚ್ಚೆಜ್ಜು ಆನ್ ಉಂಡು ಅವು ಆ ಒಂದೆಪ್ಪುಂಡು ಟೆನ್ಷನ್ ಇಜ್ಜಿ ಅಂಚ ಇತ್ತನ ಎಡ್ಡೆಯ ಹೆಂಗ್ ಕೊಂಚ ಒಂದಿಜ್ಜಿ ನಾವೆಂದು ಇದು ಬಿಡ್ತೀವಿ ಕರ್ಮ ಪಾತೆರ್ನೇ ಇருந்து ಎಂಚಿನ ನಾಟಕ ಸುಜಿ ಪುದರುಂಡು ಅಕ್ಷಯ್ ಕುಮಾರ್ ಬರ್ತಾರೆ. ಹರ್ಷಿ ಮೇಡಮ್ ಹಾಯ್, ಊಟ ಆಯ್ತಾ, ಏನು ಸ್ಪೆಷಲ್? ನಮಗೆ ಇವತ್ತು ಬಂಗುಡಿ ಮೀನು ಸ್ಪೆಷಲ್. ಅಲ್ಪ ಜನ ಉಳ್ಳೇರು ಅವೇನು ಓದುದು ಪನ್ನೊಂದುಲ್ಲೇರು ಬೊಕ್ಕ ಮೆಸೇಜ್ ಮಲ್ತೊಂದುಲ್ಲೇರು ಅಕಲೆ ಮನ್ಪುನ ಅಕಲೆ ಪಾತೆರು ಜಡ್ಡುಂಡು ಕಾಂಡಲೆ ಬತ್ತಿತ್ತ ಗೊತ್ತುನ ಕಕ್ಕೆ ಕರೆ ಒಂದಿತ್ತನ ಅಚ್ಚುಡ ಬಂಡೆ ಕಕ್ಕೆ ಕರೆ ಕಕ್ಕೆ ಸಾಂಕದಲ್ಲ ಅಂತ ಆಲ್ ಪನ್ಪುನೇಕ್ ಓ ಕಕ್ಕೆ ಇಲ್ಲಿ ಬಾ ಭಾರತಕ್ಕನ ಮಂಡೆಗೆ ಒಂದು ಕೊಡಪ್ಪು ನೀನು ಆ ಬಂಡೆ ಅಲ್ಲ ಪುಂಡಿಗೆ ಅರಿಕಡೆ ಒಂದುಲ್ಲ ತಾರಾಯ ಪೇರು ಎಂದುಲ್ಲಾಲು ತೊಂದುಡು ಅಡ್ಡೆ ಬಿಯ್ಯೊಂದುಂಡುಗೆ ಏತು ಜನ ತಟ್ಟನೆ ಅವಂಡ ಗ್ರ್ಯಾಂಡ್ ಪಾಡೊಂದುಲ್ಲಲ್ಲ ದಾದನ ಪಂಡದು ಬಾರಿ ಅಟ್ಟನೆ ಒಂದಿತ್ತರು ಗ್ರ್ಯಾಂಡ್ ಪುರ ಒಂಜಿ ಕಕ್ಕೆ ಕರೆ ಪುಂಡು ಗಮ್ಮತ್ತ ಒಂದಿತ್ತನು ಕಾಂಡೆ ಒಂಜಿ ಕುಲ ಒಂದಿತ್ತೇನಾ ಬೋರ ಅಂತನು ಅಂಚ ನಿನ್ನ ಇತ್ತು ನೈಟ್. ರಾಜೇಶ್ ಶೆಟ್ಟಿ ಹಾಯ್. ಬಿಸಿ ಅರ್ಸಿ ಫಂಕ್ಷನ್ ಮೊಲ್ಲೊಂಜಿ ಫಂಕ್ಷನ್ ದಾದಂದು ಕೇರೊಂದುಲ್ಲ ಕರ್ದಿಂಚಿ ಆ ಫಂಕ್ಷನ್ ಪುದ ಪನ್ಪುಜಲ್ ಅರ್ಸಿ ಅಲ್ಲಕ್ಕೇನು ದಾದ ಫಂಕ್ಷನ್ ಒಂದು ಶೋಭ ದಾದಯ ಫಂಕ್ಷನು ಏರಾಂಡಲ ಎನ್ನ ವಿಡಿಯೋ ತೂದು ಐಟ್ ದಾದಾಂಡಲ ಡಿಪಿಡಿ ಹೆಚ್ಚು ಕಮ್ಮಿ ಅಬ್ಸರ್ವ್ ಮಾಡ್ತಾರ ನಿಕುಲ್ ಮಾತ ಅತ್ತಿಗೆ ಸೂಪರ್ ಹಿಟ್ ನಾಟಕಗೆ ವನಿತಕ್ಕ ಆಂಡ ಫಂಕ್ಷನ್ ಆಂಡ ಶೋಭಾ ಸಂತೋಷ್ ಮೊಗವೀರ್ ಹಾಯ್. ಬತ್ತಿನಕ್ಕಲು ಬಂದವರೆಲ್ಲ ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ. ನಾನಿವತ್ತು ಒಟ್ಟಾರೆ ಇದ್ದೇನೆ, ಎಂತ ಸ್ಟೈಲ್ ಮಾಡಬಾರ್ದು ಸುಮ್ಮನೆ ಅಲ್ಲವಾ. ಯಾನ್ ತೂಯ ಪನ್ನರ ಟೈಮ್ ಪಿಚ್ಚಂಡು ಅರ್ಸಿಡಲ್ಲ ಪಂಡೆ ಅಲ್ಲಿ ಪಂಡ ಅಲ್ಲಿ ಸರಿ ಬಾರಿ ಉಡಿ ಬಾರಿ ಎತ್ತನ ಮಾರ ಸಾ ಉಂಡು ಎಂಬಿನೆಗೆ ಉಂಡೆ ಉಂಡಾತ್ರ ಆತ್ ಜಿ ಅರ್ಶಿ ಏತ್ ಚಾನಲ್ ಅರ್ಶಿನ ಒಂಜೆ ಚಾನಲ್ ಉಪ್ಪುನ ಅಲ್ಲಿ ಬೈದಿನಿ ಅಲ್ಪ ಅಲ್ಲಿ ಮ್ಯಾನೇಜಿಗೆ ಮನ್ಪರ ಕೊರ್ತಾಲ್ ಭಾರತಕ್ಕ ಏನು ಸ್ಪೆಷಲ್ ಊಟ ಆಯ್ತಾ. ನಮ್ಮದು ಸ್ಪೆಷಲ್ ಎಂತ ಗೊತ್ತುಂಟಾ, ಇವತ್ತು ಮೀನು ಬಂಗುಡೆ. ಸಂತೋಷ್ ಮಂಗಳೂರು ವಿಟಮಿನ್ ಕೊಟ್ಟ ಮಾಡಿ ಎಂತ ವಿಟಮಿನ್ ಎ ಕೊಟ್ಟ ಮಾಡಿ ಮನಿ ಎಂಚಿನ ಪಾತಿರುವಾರ ಎಂತ ಇದು ಮಣಿಕರ್ಣಿಕ ವಿಟಮಿನ್ ಇ ಕೋಟ ಮಾಡಿ ಮಣಿಕರ್ಣಿಕ ಸೋಬಕ ವೆನಸಾಂಡೆ ಬರೋಡೆ ಹರ್ಷಿತಕ್ಕ ನಾಟಕ ಮಲ್ಪರ ಅಕ್ಷಯ್ ಕುಮಾರ್ ಸರಣ್ರಿ ಪ್ರಕಾಶ್ ಹಾಯ್. ಯಾನ್ ನಾಟಕ ಮಲ್ತಂಡ ಜನ ಉಪ್ಪೇರ ಅರ್ಸಿ ಏತು ಚಾನಲ್ ಉಂಡು ನಿನ್ನ ನ್ಯೂ ಪೇ ಹಾಕ ಅತ್ತವ್ದಾದ ಬಂಡಿನ ಜನ ಮಣಿಕಂಠ ವಿಟಮಿನ್ ಈತ ಡಾಯೆ ಅಂಚ ದಾಲಾಪುಜಿ ದಾಯ ಬಂಡ ಸುಜಿಲೆ ಉಲ್ಲೇ ಹರ್ಷಿ ಈ ಟೆನ್ಷನ್ ಮನ್ಪುಜಿ ಬರಿಟು ಉಂತುಂಡು ನಾಟಕ ಪುರ ಆಯನೆ ಮನ್ಪಿ ಈ ಖಾಲಿ ಉಂತೊಂದು ಉಂಡಾಂಡು ದಾಲವಿನ ತತ್ತನ ಒಂಜಿ ದೀಲ ಮಂಡೆಗೈನ ಕುಟ್ಟಿಪಾಡ ಅವ ಇಪ್ಪಡಲ್ ಕೋಡೆ ಉಂಡತ್ತ ರಾತ್ರಿ ಮುಟ್ಟ ಕುಲ್ದೇನಾ ಉಲವುಲು ಬರ ಕೋಡೆ ಸಂಕ್ರಾಂತಿ ಮಾರ್ರೆ ಅಂಕುಂದೇನೆ ಪಿಜ್ಜಿ ಓಲವುಲು ಆ ಕತ್ತೆಲದ ನೆಟ್ಟುಂಡತ್ತ ಅಲ್ಪ ಸಾನ ಉಂಡು ಆ ಪಂಜುರ್ಲಿನ ಸಾನ ಉಂಡು ಹಿಂಗಲ್ಲ ಅಲ್ಪ ಬರ ಬಲ್ತೊಂದು ಸಂಕಲ ಬರದು ಬಲ್ತೊಂದು ಸೌಂಡ್ ಆಂಡು ಮುಲ್ತುರ್ದು ಎಂಚ ಬಲ್ತೊಂದು ಪೋತೆ ಅಂದು ಗೊತ್ತು ಜುಲೈ 10 ಕಾಲತ್ತು ಒಂಜೇ ಚಾನಲ್ಗೆ ಒಂಜೇ ಚಾನಲ್ ದಾದ ಸೌಂಡು ಆತಿನಿ
ಕೋಡೆ ಪತ್ತಂಜಿ ಗಂಟೆ ಮಟ್ಟ ಇಂಚೆ ನಿಕುಲು ನೇಲಂದಿತ್ತೇನಾ ಅವಳು ಒಂಜಿ 10 ಗಂಟೆ ಏನ ಒಂಜಿ ರೈಲು ಬತ್ತು ಉಂತು ನೆಟೆ ಒಂತ ಒಂಜಿ 10 ನಿಮಿಷ ನೆಟೆ ಉಂತು ನೆದ್ರಿ ಅಂತೂ ಒಂದು ಪಾತೆರೊಂದಿತ್ತೆ ಅಂಚ ರೈಲ್ ಮಾತ ಪಾಸ್ ಅಂಡ್ ಅವೇ ನಮ್ಮ ಗೊತ್ತಂಡತ ಈ ಪಂಡಾತ ಅಪ್ಪಗನೆ ಮೂಲು ಒಂಜಿ ದಾದನ ನೆಟೆ ಒಂಜಿ ಸಂಕಲ ಪಾರದು ಬಲ್ತಿಲಕ ಸೌಂಡಿಯ ನೆಟೆ ಮೂಲುಂಡತ ಈ ಕಾಡು ಇಂದೆಟ್ ಇಂದೆಟ್ ಆಮೇಟ್ ಅಲ್ಪ ಸಾನ ಉಂಡು ಏನ ವೀಡಿಯೋ ತೂದುಪ್ಪ ಏನು ಐಟ್ ಸಾನ ಉಂಡಲ್ಲ ಕೋಡೆ ಪೂಜೆ ಅಂಚ ಕೋಡೆ ಸಂಕ್ರಾಂತಿ ರಾತ್ರಿ ದರಬರ ಒಂಜಿ ದಾದನ ಗೊತ್ತಿಜ್ಜಿ ಸೆಂಕೊಂದು ಬಲಿಪಿರತ್ತ ದರಬರ ನೆಟೆನೆ ಬರಿಡು ಪಾಕರು ಮುಲ್ತುರ್ದು ಒಂಜಿ ಎಂಚಲ್ಲ ಹಾಕೊಂದು ಬಲ್ತಂದು ಪೋದುಲೆ ಬಾಕಿಲು ಬರ್ದುಲ್ದೀನಿ ಐಕು ದಾದ ನಾಯಿ ಮಾತು ಪೂಜಲ್ ನಾಯಿ ಇಜ್ಜಿ ಬಕ್ಕೆ ಎಂಚ ದಾಪಿನಿ ಸಂಕಲ ಬಾರದು ಬಲ್ತು ಸೆಗು ಬಲಿಪು ಐಕೆ ಆಯ್ ಪನ್ಪಿನ್ ಪಜ್ಜು ಇಲ್ಲಿ ರಾತ್ರಿ ಕೋಡೆ ಸಂಕ್ರಾಂತಿ ಪಿತೆ ಕುಲ್ಲೊಚ್ಚಿ ಬರ್ನಾಕಲ ಕುಲ್ವರತ್ತೆ ಆವೋಡು ಅಂಚೆನೆಂದು ಅಜನ ಅಂಡ ದಾನೆ ದಾದನ ಗೊತ್ತಿಜ್ಜಿ ಇತ್ತೆ ಇಜ್ಜಿದುಲ ಇತ್ತೆ ವಿಜ್ಜಿ ಸುಶಾಂತ್ ಹಾ ಜೇಕೆ ಪೋಡಿದು ಕೈಕಕ್ಕು ಬೂರದಿನ ಮಲ್ಲಪ್ಪು ನಿನ್ನೆಟೆ ಬುಟ್ಟ ಬಿತ್ತರಲ್ಲ ಆಗಿದೆ ಮುಲ್ತಿರ್ದು ಒಂಜಿ ಇಂಚ ತಿರ್ಗುದುಂಡತ ಮುಳ್ಳು ಆಗಿ ಒಂದು ಸೀದಾ ಉಲಾಯಿ ಹಾಕಿಲ್ಬಾರ್ದು ಕುಲ್ದು ಕೂಡ ಸೌಂಡ್ ಕೇಳಿ ಆಪುಂಡ ಅಂದು ತೋಕಂಡು ಸವರಿದ ಪೊರ್ತು ತೋಜಿದು ಸವರಿದ ಪೊತ್ತು ಪಂಡ ಕೋಡೆ ಸಂಕ್ರಾಂತಿ ಗೊತ್ತಾಂಡ ಎಂಕಲ್ನ ಈ ಪಾಗರ ಉಂಡು ಗೊತ್ತಂಡ ಅಂದ ಮೂಲ ಪಾಗರ ಉಂಡತ ಈ ಪಾಗರ ದಾಮೇಟ್ ಪಂಜುರ್ಲಿನ ಗುಡಿ ಉಂಡು ಬೊಕ ಈ ಮೇಟ್ ಕಲ್ಲುಂಡು ಅವು ಗುಲಿಗನ ಕಲ್ಲದ ಗೊತ್ತಿಜ್ಜಿ ಅಂಡ ಎಂಗ್ಲೆಗ್ ದಾಲ ತೊಂದರೆ ಇಜ್ಜಿ ಅಂಡ ಕೊಡ ಸಂಕ್ರಮಣ ಅದು ಒಂಚೂರು 11 ಗಂಟೆ ಕರೀದು ನೆಂಪಿದೆ ಕುಲ್ದಿತ್ತೆ ಹೆಂಗೆ ಗಂಟೆ ಹತ್ತಿನೇ ಗೊತ್ತಿಜ್ಜಿ ಬೊಕ್ಕ ಬಲ್ತು ದಿನತ್ತಲ್ಲ ಏನು ಪೋಡಿದು ಲೋಕೊಂಡ ಹಿಂಗೆ ಅವೇ ಬೊಕ ಮನಸ್ಸುಡೇನು ದೇವರ ಐಕ್ಯಾನೇನು ನೀನು 10 ಗಂಟೆ ಹಚ್ಚಿದ ಪೋಪುರೆಟ್ಟೆಯಾನು ಓ ಕೂ ನಿಪ್ಪುಜಿ ಇರಿಜ್ಜಿರಲ್ಲ ಯಾರು ಬೋಪೆ ಪಯನೆದ್ದಾಂಡು ಪೋನಗನೆ ಇದು ಕುಲ್ಲೆ ನನ್ನಲ್ಲ ರಾತ್ರಿ ಮತ್ತೆ 10 ಗಂಟೆ ಇರ್ಬೇಕು ಏರ್ಲ ಪೋಪುಜಿ ಮೇರು ಮಲ್ಲಜಂತ ಕುಲ್ದೇರು ನನ್ನರು ತೂಡೆ ದೂರ ತಿಕ್ಕೊಡು ದೇವರೇ ಅನಿಜ್ಜಿ ಲೈಟ್ ಬಂದು 10 ಗಂಟೆ ಆಯ್ತು 8 ಗಂಟೆ ಜೊತೆ ಆಪ್ ಹಾಂ ಪರಂಗಲಕ್ಕೆ ಊಟ ಸಾಂಬಾರು ಒಳ್ಳೆತ್ತದೆ ಅಲ್ವಾ ಎಂತವಾ ಪರಂಗಲ ಅರ್ಚಿ ಅಷ್ಟೋ ಜನ ಇರ್ತಾರೆ ಸಂಕ್ರಾಂತಿ ಅಪ್ಪಗ ಉಂಡು ಸವಾರಿ ಹಾಂ ಸಂಕ್ರಾಂತಿ ಅಪ್ಪಗ ಅಲ್ಪಕಲು ಬೊಲ್ಪುದಿದ್ದು ಪೋತಿನ ಆತ್ರೆ ಅಕಲ ಉಪ್ಪುಂಡಾಯ್ತು ದೇವಡಿಗ ಸ್ಕೈ ಶೂ ಫೋನ್ ವದನ ಪವರು ಒಬ್ಬರು ಓಮಿನಿಯವರು ಮದುವೆ ಬಾಡಿಗೆಗೆ ಬರ್ತಾರೆ ಅಶಿ ಹೆಸರು ಎಂತ ಹೆಸರು ಮತ್ತೆ ಮರೆತು ಹೋಗಿದೆ ಎಂತ ಸತ್ಯ ನನಗೆ ನೀವು ಎಂತ ಹೇಳ್ತೀರಂತ ನನಗೆ ಒಂಚೂರು ಕೂಡ ಅರ್ಥ ಆಗೋದಿಲ್ಲ ಆಯ್ತಾ ಅದರಲ್ಲಿ ಕಟ್ಟಿ ಉಂಟು ನನಗೆ ಓದಲಿಕ್ಕೇನೆ ಆಗೋದಿಲ್ಲ ಜಾಯಿಂಟ್ ಎಲ್ಲ ಉಂಟು ಯಾರದ್ದು ಓದ್ತಾರೆ ಶೋಭಾ ಪೋಯನಾ ಫಂಕ್ಷನ್ ಆಂಡ ದಾದ ಫಂಕ್ಷನ್ ಈ ಬರ್ಸಗ್ಲ ಅರ್ಧ ಬಕ್ಕ ಹಿಂಗೆ ಕಣ್ಣು ಬುರ ಹಂಚಿಡೆ ಉಂಡು ಐಕೆ ಏತಾಪುನ ಆತ ಮಲ್ಪುನ್ ಸೀದಾ ಪೋಪುನೆ ಮೂಲೆ ಎಂಕಲ್ಲ ಅಲ್ಪ ಬರಿಟು ಕೋಡೆ ಪಗೆಳ್ಳು ಬತ್ತು ದೀಪದಿದ್ದು ಮಂತ್ ಪೋತೇರು ಮೂಲು ರಾತ್ರಿ ಮಾತು ಒಂಜಿ ನರಮನಿ ಪಾಯರಜ್ಜಿ ಮಾತ್ರ ಅವು ಮಾತ್ರ ಗ್ಯಾರಂಟಿ ರಾತ್ರಿ ಇನ್ಸ ವರಿ ಹೆಜ್ಜಿ ನರಮನಿ ಅಂತೂ ಪೋಪುನಿ ಹೆಜ್ಜಿ ಇಂಚಿ ಪೂರ ರೈಟ್ ಬಂದು ಕತ್ತಲೆ ಮುಲ್ಪ ಮುಖ ಜಾಗಲ ಅಂಚೆ ನಂಡು ನೆಟೆ ಸೈತಿನತ್ತು ದೈವದೇವಿಯನ್ನ ಒಂಚೂರು ಅಂಚೆ ಪೋಪಿನ ಉಪ್ಪು ಮಾತ್ರ ಆ್ಯಂಕ್ಲು ನಿಮಿಡ ತೂತುಜ ಬಕ್ಕ ಎಂಗಳು ಜೆತ್ತಿನ ಕಾಣೆಲ್ಲ ಕೂಡ ಎಂಕ ಕೆಬಿಕ್ ದಾಲ ಮುಲ್ ಭೂಕಂಪ ಅಂಟಲ್ಲ ಕೇನಂದವಳು ಅಂಚ ನಿದ್ರೆ ಬರ್ಪುಂಡು ಎಂಕ್ ಕಾಂಡೆನ ಆಜಿ ಗಂಟೆ ಎಚ್ಚರಿಕೆ ಹಾಪುಡು ಮಾತ್ರ ಅವು ಅಂಚ ಮುಲ್ ರಾತ್ರಿ ಬಲ್ತೆ 11 ಗಂಟೆ ಆತನು
ಇಂಜಿನ ಅರಮನಿಜ್ಜಿ ಒಂಜಿ ಸಾಂಕದ ಆನದಾಲ ಪೋಡಿಗೆದಾಲ ಒಂದು ಆತಜಿ ಇಂಕ ಅಂಚಿನ ಪ್ರಾಬ್ಲಮ್ ಆತಜಿ ದೇವೇರೆ ಕಾತೇರು ಎಂಚ ಬಲ್ತದೆ ಅಂದೆ ಗೊತ್ತಿಜಿ ಇಂಕ ಪತ್ತಂಜಿ ಕಾಲೆಕ್ ಪತ್ತಂಜಿ ಕಾಲು ಪತ್ತಂಜಿ ಇರು ಆತನು ಐಕಿತ್ತೆ ಅಂಚಿಂಚಿ ಅಂಚಿಂಚಿ ತೂಪಿನ ಗಂಟೆ ಪುರ ಗಂಟೆ ಒರ್ಂಬ ಇರತ್ತೇನು ಮೈನ್ ಮಾರ ಕೊಪ್ಪಿರೋಡು ಪುರ ಬಲ್ಲೆ ಮಾರ ಮುಲ್ಪ ಮುಲ್ಪಿರೋಡು ಪುರ ಬಲ್ಲೆ ಅಂಚ ಬಿರುವೆರೆ ಏನು ಚೊಲ್ಲಿರು ಬಿರುವೆರೆ ಹುಷಾರುಲ್ಲ ಹಾಯ್ ಲೈಕ್ ಕೊರ್ತೆ ಹೆಂಗೆ ಗೊತ್ತಾಂಡು ಒಂಜಿ ಲೈಕ್ ಬತ್ತನು ಮಿತ್ತಲಾಗಿ ಒಂದು ಏರು ಬತ್ತು ಬರ್ಪಿನಾಗಲು ಮೆಸೇಜ್ ಪಾಡುವೇರು ಕೂತಂಡೆ ನನ್ನೆಲ್ಲ ಬೈಜಿದಾನೆ ಮೆಸೇಜ್ ತುನಗೀರೆ ಮೆಸೇಜ್ ಬರ್ತೀರ ಓ ಬೊಕ ವನ್ನ ಸಾಂಡೇರ್ನ ವನ್ನ ಸಾದು ಬತ್ತಿನ ಇಂಕಲೆಗ್ ಇನಿ ಬಂಗುಡೆ ಯಾನು ಕೇಂದ್ರ ದುಂಬಿ ಕೊರ್ಪೆತೆ ಹಾಂ ಅವೊಂಜಿ ಎಡ್ಡಾಪಿನ ಇಂಕ್ ಹೇಳಿ ಅರ್ಸಿ ಸಿಸ್ಟರ್ ಅವಳು ಅಲ್ಲಿ ಹೋದ್ಲಾ ಅಂತ ನಿಶಾಂತ್ ನಮೋ ನಮ ಅಕ್ಕ ನಿಶಾಂತ್ ಹಾಯ್ ಲೈಕ್ ಕೂಡ ವನಸ್ಸು ಎನ್ನ ಆಂಡಿ ಆಂಡ್ ಇರು ಎಂಕುದು ಇಂಚಿನ ಮಾದ ಬಂಗುಡೆ ನಿಶಾಂತ್ ಒಂದು ಲೈಕ್ ಕೊಡ ಲೈಕ್ ಕೊಡ ಲೈಕ್ ಕೊಡು ಡಬಲ್ ಟ್ಯಾಪ್ ಮಾಡು ಲೈಕ್ ಕೊಟ್ಟೆ ಅಕ್ಕ ಥ್ಯಾಂಕ್ ಯು ಊಟ ಆಯ್ತಾ ನಿಶಾಂತಂದು ಅಯ್ಯಪ್ಪ ದೇವರೇ ನುಂಚಿ ಕುಲ್ಲರ್ಲ ಸರಿ ಅಪ್ಪುಜಿ ಸರಿ ಅಪ್ಪುಜಿ ನನ್ನ ಅಕ್ಕ ಬಂದಿಲ್ವಾ ಬಂದಿದ್ದಾಳೆ ಮಳೆ ಇಲ್ಲ ಬಂದಿದ್ದಾಳೆ ಬಂದು ಎಂಥ ಫಂಕ್ಷನಲ್ಲಿ ಇದ್ದಾಳಂತೆ ಫಂಕ್ಷನಿಗೆ ಹೋಗಿದ್ದಾಳೆ ಅವಳು ಯಾನು ಎಗ್ ಮ್ಯಾಗಿ ಮಾಲ್ತು ತಿಂದೆ ಬಡವಾಗ ಒಂಜಿ ಈಸಿ ಅಪ್ಪನತ್ತೆ ಮ್ಯಾಗಿ ನಂದು ಊಟ ಆಯ್ತಕ್ಕ ನಿಮ್ಮದು ಡೈಟ್ ಹೇಗೆ ನಡೀತಾ ಇದೆ ಅಕ್ಕ ಹಾಗೇನೆ ಕಂಟಿನ್ಯೂ ಇದೆ ಮಾಡ್ತಾ ಇದ್ದೇನೆ ಊಟ ಮಾಡಿಲ್ಲ ಇವತ್ತು ಮೆಂತ್ಯ ಸೊಪ್ಪು ಪಲ್ಯ ಮಾಡಿದ್ದೆ ಖಾಲಿ ರಾತ್ರಿಗೆ ಅದಿತ್ತು ಸೊಪ್ಪು ಸ್ವಲ್ಪ ಹಾಳು ಮಾಡೋದು ಯಾಕೆ ಅಂತೆಲ್ಲ ಮೊಟ್ಟೆ ಹಾಕಿ ಪಲ್ಯ ಮಾಡಿದ್ದೆ ಅದನ್ನು ಸ್ವಲ್ಪ ಒಂದು ಬೌಲ್ಗೆ ಹಾಕಿ ತಿಂದೆ ಖಾಲಿ ಪಲ್ಯ ಮಾತ್ರ ನನಗೆ ಇಷ್ಟ ಮೆಂತ್ಯ ಸೊಪ್ಪು ಮೊಟ್ಟೆ ಹಾಕಿ ಪಲ್ಯ ಮಾಡಿದರೆ ಅದನ್ನೇ ತಿಂದೆ ಹಾಂ ನಿಜ ಊಟ ಯಾಕೆ ಮಾಡಲ್ಲ ನೀವು ನಾನು ಡೈಟ್ ಆಯಿತಾ ನನಗೆ ಊಟ ಬೇಡ ಡೈಟಲ್ಲಿದ್ದೇನೆ ಸಲೀಮಂಜಿ ಅಕ್ಕ ಸಲೀಮಂಜಿ ಲೈಕ್ ಕೊಡಿ ಆಯಿತಾ ಚಿನ್ನು ತುಂಬ
ಅಡುಗೆ ಮಾಡಿದ್ದೀರಾ ನೀವು? ಸ್ವಲ್ಪ ಪಾರ್ಸೆಲ್ ಕಳಿಸಿ. ಯಾವ ಊರು? ಕಳಿಸ್ತೇನೆ ಆಯಿತಾ. ಮೆಂತ್ಯ ಸೊಪ್ಪು ಪಲ್ಯ ಎಡ್ಡೆಗೆ ಐಕೆ ತಿಂದೀನಿ ಪಲ್ಯ ಮಾತ. ಮೆಂತ್ಯ ಸೊಪ್ಪು ಎಗ್ ಪಾಡೋಡು ಒಂಜಿ ತೆತ್ತಿ ಒಂಜಿ ಹಾಕದು ಮನ್ಪೊಡು ಸೋಕ ಮಾತ ತಿನ್ನರೆ. ಏನು ಇನ್ನು ಇನ್ನೇನು ಸಮಾಚಾರಕ್ಕ ಹೇಳ್ಬೇಕು ನಿಶಾಂತ್, ಎಲ್ಲ ನಿನ್ನದೇ. ಹಾಯ್ ಸಲೀಂ. ಲೈವ್ ಬತ್ತಿನ ಪೂರಾಪ ನೋಡತೆ ದಾದ ಮನ್ಪುನು ಆನ್ಸ ಎಂಕ್ ಲೈಕೆ ಬರ್ಪುನತೆ ಲೈವ್ಗೂ ಜನಕಲೆಡ ಪಾತೆರೋಡು ಕೇನೆ ಆನ್ಸರ್ ಕೊಡು. ಅವು ಕೆಲವು ಪೆದಮ್ದ ಬತ್ತಂದಿತ್ತೆ ಅಕ್ಲೆಗೆ ಒಂಜಿ ರಡ್ಡು ಪಾತೆರ ನೆರೋಡು ಎಡ್ಡೆದಕ್ಲೆಗೆ ಎಡ್ಡೆಡು ಉತ್ತರ ಕೊರೋಡು. ಪರಂಗದಿನ ಮೂಸುಂಡದಕುಲು ಬತ್ತದ ಪರಂಗದಿಲಕ ಪಾತಿರತ್ತೆ ಅಕ್ಲೆಗೆ ಒಂಚೂರು ಬೆಚ್ಚ ನೀರು ತೇಪೋಡು ಅಂಚಿನ ಮತ್ತು ಪಾತೆರೆ ತಿಕ್ಕೋಡು ಚಾನ್ಸ್ ಬತ್ತು ಲೈವ್ ಬತ್ತನ ಜಾಸ್ತಿ ಪಾತೆರ ತಿಕ್ಕೋಡು. ಅಕ್ಲು ಪೆದ್ದ ಮೆಸೇಜ್ ಪಾಡ್ನಾಕ್ಲೆ ತತ್ತದ ನೆರೋಡು ತಿಕ್ಕೋಡು ಅಂಚಿನ ಮತ್ತು ಚಾನ್ಸ್ ತಿಕ್ಕೋಡು. ಆ ಪೂರೇ ತಿಕ್ಕೋಜಿ ಒಯ್ಕಲ ಭಾಗ್ಯ ಬೋಡು. ಪಾಪ ಎತ್ತು ಕಷ್ಟತೆ ದೇವರೇ ಕಷ್ಟದ ಆಲೆಜ್ಜೆ ನೆಟ್ಟು ಮೌನ ಅಜ್ಜಿ ಇಬ್ಬರು ಲೈವ್ ಬಂದಿಲ್ಲ ಅಕ್ಕ. ಈಗ ಗೊತ್ತಿಲ್ಲ ನಿಶಾಂತು, ಇವಳು ಮೌನ ಜಾಸ್ತಿ ಬರೋದೇ ಇಲ್ಲಕ್ಕ ಲೈವ್ಗೆಲ್ಲ, ಇಲ್ಲ ಅಂತ ಹೇಳಿದ್ಲಲ್ಲ ಮೊನ್ನೆ. ಐಟ್ ದಾದಿಜ್ಜಿ ಬತ್ತದ ಕೂಡ ಲೈವ್ ಮನ್ಬಿಡ ದಾಲ ತೊಂದರೆ ಇಜ್ಜಿ ಬಿಡ್ಲೆ ಅಣ್ಣ ಮಂತಿನಿಕ್ ಸಾರ್ಥಕ ಅವಡು ನಮ್ಮ ಲೈವ್ ಮಂತದ ಯೂಟ್ಯೂಬ್ ಮಂತಿ ಬಕ್ಕ ನಮಗೊಂದು ಸಾರ್ಥಕ ಅಂದ್ಬೋಡು ಅಂಚ. ನಿಮ್ಮ ಮನೆ ಹತ್ತಿರ ಯಾರದ್ದು ಇದೆ ಪರಿಚಯದವರ ಮನೆ? ಸುರತ್ಕಲ್. ಯಾರ್ದು ಮನೆಯ ಹತ್ರ ಯಾರದ್ದು? ಅದೇ ಯಾರ್ದು ಮನೆ? ನಮ್ಮದಾ? ಮುಂಚೆ ಬೇಡಿತ ನೀರು ಎಡ್ಡೆ ಬಕಲ ಅವಳ ಬೆಚ್ಚ ನೀರು ಮಂತದ್ದು ತೇಪೋಡು ಗೊತ್ತಾಡತ್ತೆ. ಅಜ್ಜ ಅಜ್ಜಿ ಕತೆ ಏನು ಅಕ್ಕ? ಅಜ್ಜ ಸಹ ಬರುದಿಲ್ಲ ಇವಿಗೆ, ಅಜ್ಜಿ ಸಹ ಬರುದಿಲ್ಲ, ಅವ್ರದ್ದು ಮಾತು ಇಲ್ಲ, ಕತೆ ಇಲ್ಲ, ಎಂತ ಸಹ ಇಲ್ಲ, ಎಂತ ಗೊತ್ತಿಲ್ಲ, ಬರುದೇ ಇಲ್ಲ ಅಂದು. ಎಂಗಿತ್ತು ಸತ್ಯ ಕುಲ್ಲರೆ ಪೋಡಿಗೆ ಅಪ್ಪನಿ ಆತನ ಬರ್ಸ ಬರ್ಪುಡ ಮೋಡಣ್ಣು ಮಾತ್ರ. ಯಾರಾದರೂ ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ. ಚಾನಲ್ಗೆ ಇನ್ನೂ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಆಯಿತಾ. ಹಾಗೆ ಒಂದು ಕಮೆಂಟ್ ಹಾಕಿ. ಸೂರ್ಯ ಉಲ್ಲೆ ಆತೆ ಎನ್ನ ಮರ್ಯಾದೆ ದೆಪ್ಪರೆ ಬರ್ಪಿನ ಬೈಜತೇನಿ ಸೂರ್ಯ ಜೈ ಸೂರ್ಯ ಬೈಜಾತ ಬಾರಂದು ಬಿಡ್ಲೆ ಮುಳುತುಲಿ ಒಂಜಿ ಕತ್ತೆಲ ಆತನು ಮಾರೇ ಬಸ್ ಬರ್ಪುಂಡ. ಜಯಸೂರಿ ಇಂಕ ತಾನೇ ತಾರೆ ಗಿರ್ರ ಮಾರ್ರೆ ಇಂಕ. ನಿಮ್ಮ ಮನೆ ಹತ್ರ ಯಾರಾದರೂ ಪರಿಚಯದವರ ಮನೆ ಇದೆಯಾ ಅಂತ ಅಕ್ಷಯ್ ಬ್ರೋ ಕೇಳುತ್ತಿದ್ದಾರೆ ಅಕ್ಕ. ಯಾರ ಪರಿಚಯ? ನಮ್ಮ ಪರಿಚಯ ಅವರದಾ? ನಮ್ಮ ಪರಿಚಯ ಇದ್ದಾರೆ, ನಮಗಿದ್ದಾರೆ, ಸುರತ್ಕಲ್ಲೆಲ್ಲ ಇದ್ದಾರೆ ಪರಿಚಯದವರು. ನಮ್ಮ ಇಡೀ ಇಲ್ಲಿ ಕರ್ನಾಟಕದಲ್ಲಿ ಎಲ್ಲ ಪರಿಚಯ ಇರೋದವರೇ ನನಗೆ ಮನೆಯಲ್ಲೆಲ್ಲ. ನಮ್ಮದು ಮಂಗಳೂರಲ್ಲಿದ್ದಾರೆ, ಸುರತ್ಕಲ್ಲಲ್ಲಿ ಕೂಡ ಇದ್ದಾರೆ. ಯಾಕೆ ಅಂತೆ ಅಕ್ಷಯ್ ಅವರೇ ಯಾಕೆ? ಎಂಕ್ಲ ಫುಲ್ ಪರಿಚಯ ಉಂಟಾ ಅಕ್ಷಯ? ಯಾಕೆ ಅಂತೆ? ಇಂದು ಮೋಡ ಬರ್ತನುಂಡತೆ ನೆಟ್ವರ್ಕ್ ತಿಕ್ಕುಜಿ ನೆಟೆ ಮಸ್ತ್ ಮೋಡಬಾರ್ದು ತೂಲಿಗೆ ನೆಟೆ ಅಂದೆ ಮೋಡ ಬರ್ಸ ಬರ್ಪುಡ ಅಂದ್ರೆ ಮೋಡ ತುಲೆ ಮೋಡ
ಇತ್ತಂಜಿ ದೊರಿನ ಮಾತ್ರ ಬರ್ಸ ಭಯಂಕರ ಒಂದು ಅದೇ ಬುಲ್ದುದ ಈ ನಮ್ನೆ ಆಕಾಶ ಪುರ ತೂಲಿ ಆತೀನಿ ಭಯಂಕರ ಆತನ ಮಾರ್ರೆ ಕತ್ತಲುಂಡು ಮುಲ್ಪಲಂಚೆನೆ ಅಂದು ಅಯ್ಯೋ ನೆನಪುಂಡೆ ಭಾರತಿ ಅಕ್ಕ ಕೋಡೆ ಈರು ಏರೆಗು ಗೆಜ್ಜೆ ಅಂದಂದು ಅಂದು ಭಾರತಿ ಅಕ್ಕ ಕೋಡೆ ಈರು ಏರೆಗು ಗೆಜ್ಜೆ ಸೌಂಡು ಕೇನುಂಡು ಪಂದು ಪನೊಂದಿತ್ತಾರೆ ಲೈವುಡು ಸೌಂಡು ಚೀ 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 ಬರೋದಿತ್ತನತ ಯಾವ ಪಕ್ಕಿಯಿಂದ ಪುಣೆಂಕ್ ಅಣ್ಣ ಪಕ್ಕಿ ಅತ್ತಂದ ಪಕ್ಕಿ ಆದಿಪ್ಪವು ಅವಂಜಿ ಪಕ್ಕಿ ಉಂಡು ಗೊತ್ತದ ಮೊಂಟೆ ಇಟ್ಟಿರಿ ಪಕ್ಕಿ ಅದಾದ್ರೆ ನಾವು ಗೆಜ್ಜೆ ಒಂಜಿ ಕತ್ತಲಿದುಲ್ಲ ಮಾರೇಟೆ ಮನು ನಿಮ್ಮದೆಲ್ಲಿ ಮನೆ ಅವರದು ಮಂಗಳೂರು ಉರಸ್ಟೋರು ಇದೀಗ ಬೇಲೆ ಬೋರ್ಡ್ ಬಂಡಾರು ಬೇಲೆ ಬೋರ್ಡ್ ಮಾರ್ಯಾರ ಬೇಲೆ ಬೋರ್ಡು ಪೋಡಿಯೇ ಬೇಲಿಗೆ ನಾನು ಇಲ್ಲಡ ಗುಲ್ಲ ನಾವಂದು ಎನ್ನ ಯೂಟ್ಯೂಬ್ದು ಪೇಮೆಂಟ್ ಬರಡು ಬತ್ತನಲ್ಲ ಬೇಲೆ ಪೊಪ್ಪೆ ಇಂಕ ಬೋಡು ಎಂಕ ಅವೇ ಪೋಡಿಗೆ ಹ್ಯಾಪಿನಾಡು ಮುಲ್ಪದೆ ಕುಲ್ಲರ ಎಂಕ ಐಕೆಯಿಂದ ಹ್ಯಾಪಿನಾಡು ಜಾಗ ಸರಿ ಉಂಡು ಜಾಗ ದೈವ ದೇವರಿತ್ತಿನ ಜಾಗ ಜಂಗ್ಲೆ ದಾಲ ಆಪುಜಿ ಗೆಜ್ಜೆ ಹತ್ತು ಮಾರ್ರೆ ಒಂಜಿ ಎರೆಂಟಿ ಎರೆಂಟಿ ಪಕ್ಕಿ ಮೋಡ ತುಲೆ ಇರು ಪಂಡ ಪನ್ಪರ್ ಕತ್ತಲೆ ನೆಟೆಕ್ ಎಟಪಿ ದೇಗುಲ್ಲ ಪೋಡಿಗೆ ಆಪಿನ ಮಾರ ಒಂದೇ ಆಮೆಟ್ ಕಾಡುಂಡು ಈಮೆಟ್ ಕಾಡು ಎಂಕಲ್ಲ ಬೇರೆ ಪಿರೋ ಸೈಡ್ ಕಾಡು ಆಮೆಟ್ ಮಲ್ಲ ಕಾಡು ಉನ್ನಟೆ ರೋಡ್ ಸೈಡ್ ಎಲ್ಲಿ ರೋಡ್ ಸೈಡ್ ಉಳೈ ಪೋನಾಗ ಕಾಡ್ದ ನಡುಟೆ ಬರೋಡು ಎಟೆ ಭಯಂಕರ ನಿಕ್ಲು ತೂಂಡ ಪನ್ಪರ್ ನೆಟೆ ಒಂಜಿ ಒಂಜಿರಿಗೊಂದುಂಡ ತುಲೆ ಲೈವಲ್ಲಿ ಮಾತಾಡಿ ಪರಿಚಯ ಮಾಡಬೇಕಷ್ಟೇ ಬ್ರೋ. ಹೌದಾ ಇಲ್ಲಿ ನೋಡ, ಇಲ್ಲಿ ಭಯ ಆಗೋದಿಲ್ಲ ಯಾರಿಗಾದರೂ ಕತ್ತಲೆಗೆ. ನೋಡಿ ಇಲ್ಲಿ ನೀವು ಬರುದು ಹೌದು ಇಂತೆಲ್ಲ ಹಿಂದೆಲ್ಲ ತುಂಬ ಇದು ಉಂಟು. ಮಳೆ ಬರ್ತದ ಅಂತ ಗೊತ್ತಿಲ್ಲ, ಸ್ವಲ್ಪ ಮೋಡ ನೋಡಿ ಅಂತೆ. ಎಂತದ ಕತ್ತಲೆ ಕತ್ತಲೆ ಆಗಿದೆ ನೋಡಿ ಲೈಟು. ಚಿಕ್ಕ ಬುಕ್ಕು ಆಗ್ತಾ ಉಂಟು. ಈಗ ಇಲ್ಲೆಲ್ಲ ನನಗೆ ಭಯ ಆಗ್ತದೆ. ನೀನು ಒಳಗೆ ಹೋಗೋದಾಯ್ತಾ, ಬೇಜಾರು ಮಾಡಬೇಡಿ. ನಾನು ಹೋಗ್ಬೋದು ಒಳಗೆ, ನನಗೆ ಬೇಡ ಸವಾಸ ಬೇಡ. ನನಗೆ ಇಲ್ಲಿದ್ದು ಹೊರಗೆ ಕೂತ್ಕೊಳ್ಳೋದು ಸವಾಸ ಬೇಡ. ನಾನು ಹೋಗ್ತೇನೆ ಒಳಗೆ. ಇಲ್ಲಿ ನೋಡಿ ಕಾಡು, ಇಲ್ಲಿ ಕಾಡು ಆಯ್ತಾ. ಅಲ್ಲೊಂದು ಮನೆ, ಇಲ್ಲೊಂದು ಮನೆ ಅಷ್ಟೇ. ಬರ್ಸ ಬರ್ಪುಜಿ ಮಾರ ರಾತ್ರಿ ಪಿದೆ ಕುಲ್ಲು ನಪ್ಪಗೇರು ಎಕ್ಕಾಪುಜಿ. ಅಬ್ಬಾ ಈಗ ನಾನು ಒಳಗೆ ಬಂದೆ ಆಯ್ತಾ. ಆತೆ ಯಾವ ಜಯರಾಮ್ ನೆಲ್ಲಿಗುರಿ ಸೇಡ ಆಯಿ ಎಡ್ಡೆ ತೀರಿ ಇಂಚಿನ ಕೆಂಕೆ ಎಡ್ಡೆ. ಹೌದು, ಪಂಪಲ್ ಸಾಂಬಾರಕ್ಕ, ಪೈನಾಪಲ್ ಸಾಂಬಾರಾ. ನನಗೆ ಇಷ್ಟ ಇಲ್ಲ, ಅದು ಸಿಹಿ ಅಲ್ವ, ನಾನು ತಿನ್ನಲ್ಲ. ಜಯರಾಮ್ ಹಾಯ್. ಅವು ಸೋಲಾರ್ ಲೈಟ್ ಕೇಳ್ತೈತಿ. ಎಕ್ಕು ಕೂಡದ ಯಾವ ಮಾರ ಯಾನಿಜ್ಜಿ ಐಟು ಬುರಿಜ್ಜವೆ. ಯಾನು ಏಟ್ ಧೈರ್ಯ ತಿನ್ನಲ್ಲ ಈ ವಿಷಯ ಒಂಚೂರು ಯಾನು ಅಂಚೇರಿ ಯಾವ ಓಲಿತ್ತಿರಲ್ಲ ಬಲ್ತದೆ ಬರ್ಪು ಯಾರು ಅಂತಜಿ ವಿದಯಪುರ ಹೆಂಗಾಪುಜಿ.
ಅಮ್ಮ ಓ ಅಮ್ಮ ಅರಿ ಪಾಡ್ದೊಡಿತ್ತು ಅರಿಮ್ಮ ಅರಿ ಅರಿ ಆಗ ಬಿತ್ತಾವ ಅತ್ತಮ್ಮ ಅರಿ ಒಂದು ಜಾಸ್ತಿ ಬರ್ಚಿ ಬಾಜರ ಕಾಂಡ ದಿಕ್ಕುಲಿ ಮ್ಯಾಗಿ ನಂಗೂ ಇಷ್ಟ ಮಾರ್ರೆ ಇವಿ ನನಗೆ ಇಷ್ಟ ಇಲ್ಲ ಆಯ್ತಾ ಮ್ಯಾಗಿ ಇಷ್ಟ ಇಲ್ಲ ಜಾಸ್ತಿ ತಿನ್ನಬಾರ್ದಂತೆ ಮ್ಯಾಗಿ ಗೊತ್ತುಂಟಾ ನಿಮಗೆ ಗೊತ್ತಿಲ್ಲಲ್ಲ ಮ್ಯಾಗಿ ತಿನ್ನಬಾರ್ದು ಜಾಸ್ತಿ ಬಲ್ತಿನ ಅಲ್ಪ ಪದ್ದಿಲ್ಲ ಬರಂದಿಗೆ ಚಿಡಲ್ಲ ಬಲ್ತಿನ ಅಲ್ಪ ಪದ್ದಿಲ್ಲ ಬರದು ಮಾರ ತಾತನ ಅದೇ ಕಟ್ಟದು ಎಂತವಾ ಯಾ ಮಲ್ತು ಕೊರ್ಪ ಎಂಚಿದೆ ಮಲ್ತು ಕೊರ್ಪರಿ ದಾದೆ ಮಲ್ತು ಕೊರ್ಪುನಿ ಸುರೇಶ್ ತಲ್ವಾರ ಕಲ್ವಾರ ಹಾಯ್ ಗೀತಾ ಪೂಜಾರಿ ಬತ್ತೀರು ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಬಂದು ಸುರೇಶ್ ಹಾಯ್ ಗೀತಾ ಪೂಜಾರಿ ಲೈಕ್ ಡನ್ನು ಇಂಕ ಲೈಕ್ ಬೈದಿನಿ ಜಕರ್ದಿನ ಚಂಚನೆ ಉಂಡು ಅದೇ ಕೈ ಒತ್ತಲಿ ಕೈ ತಬ್ಬಿರಿ ಪುರ ಯಾನು ಧೈರ್ಯವಂತೆ ಪೊಂಜು ಎಣ್ಣೆ ಇಜ್ಜಿ ಮಾರ್ರೆ ಧೈರ್ಯತ್ತು ನೈಟ್ ಪ್ರಯಾಣ ಇಜ್ಜವೆ ನಮ್ಮ ಐಟ್ ಬರಿಜ್ಜ ನಮ್ಮ ಧೈರ್ಯ ಇಜ್ಜಿ ಎಂಕಲು ಮತ್ತು ಐಟ್ ಪಿಡಿಚೋ ಹಾಂಡು 90% ಡಾಟಾ ಪೋಂಡೆನ ಯಾರಿನ ಡಾಟಾ ಪ್ಯಾಕ್ ಪಾರ್ದಿಜ್ ಮಾರ್ರೆ ಕರ್ಮ ಒಂದು ತುಂಡ ಧೈರ್ಯವಂತೆ ಎಂಚಿನೆದ ತರಬಹುದು ಓ ಗೀತಾ ಗೊತ್ತಾಣ ನಾವು ಕಾವ್ಯ ಟ್ಯಾಬ್ಲೆಟ್ ಬೇಕಾ ಕಾವ್ಯ ಮಾತ್ರೆ ಕೊಡದೆ ಗೊತ್ತಾತ ಕೇನ್ಯಾನ್ ಯಾ ಗೊತ್ತಿಸಿ ಸೆಕೆನಾ ಇರು ಪಾಡೋಡ ಅಂತದ ಅದೇ ಪಾಡೋಣ ನೆಟ್ಟು ಬೋಡೆ ಒಯ್ತಾ ಉಮಿಲ್ದಾನಾ ಕೊರ್ಲೆ ಬೋಡ ಸೀರಾ ಎಡ್ಡದು ಅಂದಮ್ಮ ಬೋಡಾ ಸ್ಕೀರಾ ಅಂದ ఇంకా వచ్చేయాల్సి అదే కొంచెం కమ్మి నీళ్ళ
ಐಟು ದೀದಿ ಬಾರ್ನಂಡೆ ನಂದು ಏಪಲ ಪೊಕ್ಕಡೆ ನೆರುತ್ತಿರದ ಬಲ್ಲಿ ಇಜ್ಜಿಯ ಬಡ್ಚೋಚಿ ಕಡೆಜಿ ಮಾಡ್ದು ರವಿ ರಮ್ಲಕ್ಕಂತ ಊಟ ಆಯ್ತಕ್ಕ. ಊಟ ಆಯ್ತು ನಮ್ದು, ನಿಮ್ದು ಆಯ್ತಾ ಊಟ? ಹಾಂ ಮೂಲ ಹಾಯ್ ಒಂದು ವಿಡಿಯೋ ಮಾಡಿ ಅಪ್ಲೋಡ್ ಮಾಡುತ್ತೀರಕ್ಕ. ಯಾವುದು ವಿಡಿಯೋ? ಮದಾರ ಆಪಿಸಿ ಬೇಯ ಮಂದಿರದ ಎಂತ ವಿಡಿಯೋ ಹೇಳಿ? ಸೂಪರ್ ಚಾಟ್ ತಗೋತೀನಕ್ಕ. ತಗೊಳ್ಳಿ. ತಗೊಳ್ಳಿ. ಎಂತ ವಿಡಿಯೋ ನಿಮಗೆ? ಮೂಗು ಬಟ್ ಯಾಕೆ ಹಾಕೊಳ್ಳೋ ವಿಡಿಯೋ ಮಾಡಿ ಅಪ್ಲೋಡ್ ಮಾಡಿ ಅಕ್ಕ. ಕೊಂಕಣಿಯವರಿಗೂ ಇದೆಯಾ ಕೇಳಿದ್ದು ಅಕ್ಕ. ಕೊಂಕಣಿಯವರಿಂದ ವಿಜಯ ಅಲ್ಲ ಮೂಗು ಬೊಟ್ಟು ಎಂಕೆ ಕೊರ್ತಿಜದಾಲ ಅತ್ತು ಅರೆಗೆ ಮೂಗುದ ಬೊಟ್ಟದ ಬಾವಡಿಗೆ ನಾಗರಾಜು ಎಂತ ಗೊತ್ತುಂಟಾ? ರವಿ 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 ಎಂತ ಉಂಟಲ್ಲ ಹೆಸರು. ನೋ ಸ್ಪಿನ್ ರಿಮೂವ್ ಮಾಡಿ ಮತ್ತೆ ಹೇಗೆ ಹಾಕೋಡು ವಿಡಿಯೋ ಮಾಡಿ ಅಪ್ಲೋಡ್ ಮಾಡಿ ಪ್ಲೀಸ್ ಅಕ್ಕ. ಅಲ್ಲ ಇದೊಂದು ಮಾಡುದ ಸೂಪರ್ ಚಾಟ್ ತೆಗೋದಿನಕ್ಕ. ನೀವು ಸೂಪರ್ ಚಾಟ್ ತೆಗೋದಲ್ಲ ಎಲ್ಲ ಸೂಪರ್ ಚಾಟ್ ಏತಾಂಡು ಸುಮಾರಾಂಡು. ಎಂತ ಗೊತ್ತುಂಟ ರವಿ ಮಣಿಕಂಠ ಈ ಮೂಗುದ ಬೊಟ್ಟು ಉಂಟಲ್ಲ, ನಾವು ಒಮ್ಮೆನೆ ಹಾಕುದು, ಅದನ್ನು ರಿಮೂವ್ ಮಾಡಲಿಕ್ಕಿಲ್ಲ ಆಯಿತಾ. ನಮಗೆ ಮದುವೆ ಆಗಿದೆ, ಹಾಗೆ ನಾವು ಅದನ್ನು ತೆಗಿಲಿಕ್ಕಿಲ್ಲ ಆಯಿತಾ. ನಮಗೆ ಅದನ್ನು ತೆಗೆದು ಹಾಕುದು ಅದೆಲ್ಲ ಇಲ್ಲ, ನಾವು ತೆಗಿಬಾರ್ದು ಅದು. ಅದರಲ್ಲಿ ರಿಮೂವ್ ಮಾಡಿ ತೆಗೆಯುವುದೆಂತ ಮೂಗು ಹೊಟ್ಟೆ ಮಾಡಿ ನಿಮ್ಮದು. ಇಲ್ಲಿ ಅಲ್ಲಿಗೆ ಹೋದರೆ ವಿವರ್ಮದಾದನ ನೀವು ಮೂಗುತ್ತಿ ಅಂಗಡಿಗೆ ಹೋದರೆ ಅಲ್ಲಿ ಅವ್ರ ಹತ್ರ ಹೇಳಿ ನನಗೆ ಮೂಗು ಚುಚ್ಚಿ ಅಂತೇಳಿ, ಅವರು ಚುಚ್ತಾರೆ. ಅದರಲ್ಲಿ ವಿಷಯ ಎಂತ ಇಲ್ಲ. ಇಲ್ಲಿ ಒಂದು ಇಡ್ತಾರೆ, ಇಲ್ಲಿ ಒಳಗಡೆ ಅಂಡೆ ಇರ್ತದೆ, ಅದನ್ನು ತಿರುಗಿಸ್ತಾರೆ, ಟೈಟ್ ಮಾಡ್ತಾರೆ ಅಷ್ಟೇ. ಮತ್ತು ಏನು ಅದರಲ್ಲಿ ರಗಾಲಿಲ್ಲ, ಹೇಗೆ ಉಂಟು ಹಾಗೇನೆ. ಕಿವಿದು ಹೇಗೆ ಹಾಕ್ತೀರಾ ಅದೇ ಮೂಗು ಥರ ಹಾಕೋದು ಅಷ್ಟೇ, ಮತ್ತು ಏನಿಲ್ಲ. ಮತ್ತು ಒಂದು ಸನ್ರೈಸ್ ಕಾಪಿ ಬೇಕು ನಿಮಗೆ, ಇಲ್ಲಿ ಕಾಪಿದ ಪುಡಿ ಉಂಟು. ಬೊಚ್ಚಿದ್ರೆ ಅಕ್ಕ. ಹಾಂ ಅಯ್ಯೋ ಚೋಚಿ ಬಾಕಿ ಇಂಚಿದ ಪನ್ಪುನ್ ಮಾರೆ ಮೂಕುದ ಬಟ್ಟನು ಏಲದೆತ್ತು ಕೂಡ ಪಾಡುವೆರಿ ಅಜನಿ ಇಂಚಿನ ಪನ್ಪುನಿ. ಕೊಂಕಣಿಯವರು ಇದ್ದಾರಾ ಕೇಳಿದ್ರು. ಇಲ್ಲ ನಮ್ಮ ಮನೆ ಹತ್ರ ಕೊಂಕಣಿಯವರೆಲ್ಲ ಯಾರೂ ಇಲ್ಲ ಆಯಿತಾ. ಅವರಿಲ್ಲ, ಯಾರಿದ್ದಾದ ಕೈ ಉರಿಯುನು ಮಾರ್ರೆ. ಕೊಂಕಣಿಯವರಿಲ್ಲ ಆಯಿತಾ. ನಮ್ಮ ಕಡೆ ಯಾರು ಇಲ್ಲ ಕೊಂಕಣಿಯವರು. ಅಮ್ಮ ಗಂಟೆ ಆಯ್ತು ವಿಡಿಯೋ ಮಾಡಲ್ವ ನೀವು ಅಕ್ಕ? ಇಲ್ಲ ಆಯಿತಾ, ಸಾರಿ, ಅದೆಲ್ಲ ಮಾಡಬಾರ್ದು ನಮಗೆ. ಅದು ಎಂತ ಮೊಬೈಲ್, ನೀವು ಮೂಗುತ್ತಿ ಅಂಗಡಿಗೆ ಹೋಗಿ, ಚಿನ್ನದ ಅಂಗಡಿಗೆ ಹೋಗಿ, ಅಲ್ಲಿ ಅವರು ಮಾಡಿ ಕೊಡ್ತಾರೆ. ಹಿಂಗೆ ಉರಿಲ್ಲ ತಕೊಂಡು ಅಲ್ಲಿ ಮಾಡಿ ಕೊಡ್ತಾರೆ. ಯಾನು ಕಿಬಿ ಕೂತಾಯಿನ ಮಾರ್ರೆ ಹೆಂಗೆ ಸಾಕಾಗ್ತದೆ ಅಂದ ಎಂಚ ಸತೀಶ್ ಹಾಯ್. ಸುಮ್ಮನೆ ಹೀಗೇನೆ ಅಕ್ಕ. ಲೈಕ್ ಕೊಡಿ ಆಯಿತಾ ಸತೀಶ್ ಮತ್ತು ರವಿ ಮಣಿಕಂಠ ಕೊಡಿ ಆಯಿತಾ. ವಾ ಪೋಡಿಗಾಯಿನ ಮಾರ್ರೆ. ಹಾಯ್, ಚೆನ್ನಾಗಿದ್ದೀರಿ? ಹಾಯ್. ಹಾಂ, ನಾವು ಚೆನ್ನಾಗಿದ್ದೀವಿ, ನೀವು ಚೆನ್ನಾಗಿದ್ದೀರಾ? ಅನಕೊಂಡನ ಎಂತ ಅನಕೊಂಡ?
ಎಂತದ ಹನಕೊಂಡ ಯಾರಿದು ಒಂಜಿ ಲೈಕ್ಲ ಕೊರ್ಪುಜೆರ್ ಬತ್ ಪಾತೆರ್ದು ಪೋಪುನು ಮಾತ್ರ ಮಾರ ಸತೀಶ್ ಆಯ ಒಂಜಿ ಲೈಕ್ ಕೊರ್ಲೆ ಮಾರ ಅಂತೆ ಎಂಡ ಅನ್ಪೆ ಲೈವ್ ಎಂತ ರವಿ ರವಿ ನನ್ನ ಮೂಗುದು ಬೊಟ್ಟು ತೆಗಿಲಿಕ್ಕೆ ಸಹ ಆಗುದಿಲ್ಲ ಆಗ್ಲಿಕ್ಕೆ ಆಗುದಿಲ್ಲ ಹೇಗೆ ಉಂಟು ಹಾಗೇನೇ ಇರ್ತದೆ ಆಯ್ತಾ ಮೂಗುದು ಬೊಟ್ಟ ಬೇಕಾದ್ರೆ ಚಂದ ಮಾಡಿ ನೋಡಿ ಮೂಗುದು ಬೊಟ್ಟ ತರನೇ ಉಂಟು ಓ ದೇವಾ ಪ್ಯಾನು ಬಡಿದ ಓ ಸೆಕೆಪು ನಿಂಗೆ ಕುಂತಿನ ಅಡಿಗೆ ಮಾತ್ರ ಎಂತ ಲೈಕ್ ಕೊಟ್ಟಿಲ್ಲಲ್ಲ ಯಾರು ಕೂಡ ಓ ಹಾಗೆ ಯಾರು ಕೂಡ ಲೈಕೆ ಕೊಟ್ಟಿಲ್ಲಲ್ಲ ನಮ್ಮ ಏಪಲ ಒಟ್ರಾಸಿ ಪಾತೆರ ಬಲ್ಯತಿ ಅಂದ ಮಾರ ಮುಂಕುದ ಬಟ್ಟದ ತೋಜ್ಪಾಲ್ ಅವೊಂಜಿ ವಿಷಯನ ಮಾರ ಆಂಜು ಮಾರ हाँ मनुष्य का डाटा कैसे पता क्या रे मनुष्य का डाटा क्या मनुष्य का डाटा कैसे पता कि मालूम क्या है समझे नहीं है क्या मेरे को अर्थ नहीं हो गया ఆయన అమ్మನ ದೆಪ್ಪರೆ ಪಲ್ಯ ಅಪ್ಪಗ ಇದು ಅರ್ಥ ಹಾಕೊಂಡು ಹೌದು ರವಿ ಅವರೇ ನಿಮ್ಮ ಅಮ್ಮನಿಗೆ ಮೂಗುರು ಬೊಟ್ಟುಂಟಾ ಅದನ್ನೊಮ್ಮೆ ತೆಗೆದು ರಿಮೂವ್ ಮಾಡಿ ಹಾಕಿ ಇನ್ನು ಸೂಪರ್ ಚಾಟ್ಗೋಸ್ಕರ ನಮ್ಮ ಮೂಗುದ ಬೊಟ್ಟ ದೆಪ್ಪಡೇನು ಪಾಡ್ದಿನ ಶಿವನ ಅಂಚಿನ ಸೂಪರ್ ಚಾಟೇ ಕೊಡ್ಚಿ ಕಂಚಿನ ಇಲ್ಲ ಇಲ್ಲ ನಿಮ್ಮ ಮನೇಲಿ ಯಾರಿಗೆ ಸಹ ಮೂಗುದು ಬೊಟ್ಟಿಲ್ವಾ ಎಂತ ಗೊತ್ತುಂಟಾ ಅಮ್ಮನ ಹತ್ರ ಮೂಗುಂಟಾ ಮೂಗಿದ್ರೆ ಅವರನ್ನು ಕರ್ಕೊಂಡು ಹೋಗಿ ನೀವು ಅಂಗಡಿಗೆ ಚಿನ್ನದ ಅಂಗಡಿಗೆ ಹೋಗಿ ಹೇಳಿ ಮೂಗುತ್ತಿ ಹಾಕ್ಲಿಕ್ಕೆ ಅಲ್ಲಿ ಅವರು ಹೊಟ್ಟೆ ಮಾಡಿ ಆವಾಗಲೇ ಹಾಕ್ತಾರೆ ಸ್ವಲ್ಪ ಹೊತ್ತು ಮಾತ್ರ ಮತ್ತೆ ಏನು ನೋವಾಗುದಿಲ್ಲ ಆಯ್ತಾ ಒಂದು ಎನ್ನ ಪಪ್ಪ ಇಲ್ಲಿಯಪ್ಪನಾಗ ಹೆಂಗ್ಲಿ ಮೂಗು ಗೊತ್ತುದಿಲ್ಲ ಆತ ಒಂಜಿ ಪಾತೆರನೆ ಮನು ಇತ್ತ ಯಾನೆ ಎನ್ನ ಅಮ್ಮಡ ಪನ್ಪನ ಆತ ಒಂಜಿ ಪಾತೆರನೆ ಮೂಗುದ ಬೆಟ್ಟದೆತ್ತದು ಕೂಡ ವೀಡಿಯೋ ಮನ್ಪ್ಲೆ ಪಂದ ಒಂಜಿ ಕೇಬಿ ಆ ಎಂಕ್ ಸೂಪರ್ ಚಾಟ್ ಅತ್ತು ಎಂಕ್ ಮುಲ್ಪ ಸಾರ ಕೊರ್ಪ ಮಲ್ಲ ಯಾಮನ್ಪ ಅಂಚಿನ ಎಂಕಲ್ಲ ಹಿಂದೂ ಧರ್ಮ ಗೊತ್ತಂಡಿ ಕಾಟ್ ಅತ್ತು ಎಂಕುಲು ಮೊಗಲ್ಲಕ ಎಂಕಲ್ಲ ಹಿಂದೂ ಧರ್ಮದಕ್ಕುಲು ಎಂಕುಲ ಆಯ ಪಂಡೆ ಪಂಡೆ ದೆತ್ತು ಮೂಗು ದೊಡ್ಡ ಎಲ್ಲ ಕೆಬಿತ ದೆಪ್ಪರೆ ಪನ್ಪಿ ಇನಿ ಮುಗುದ ಬಟ್ಟ ದೆಪ್ಪರೆ ಅನ್ಪಿ ಆಯ ದುಮ್ಮಲ ಬರೊಂದಿತ್ತೆ ಶೋಭಾ ಗೊತ್ತುಂಡ್ಯಾ ಕೂ ಅಕ್ಕ ಅತ್ತಿಯ ಶೋಭಾ ಮೂಲ್ತುರಯ್ಯ ರವಿ ರವಿನ ಯಾನ್ ಮೂಕುದ ಬಟ್ಟ ದೆತ್ತದು ಮೂಕುದ ಬಟ್ಟ ಪಾಟ್ನ ವೀಡಿಯೋ ಮನ್ಪೊಡಿಗೆ ಆ ಇಂಕ್ ಸೂಪರ್ ಚಾಟ್ ದೆಪ್ಪಗೆ ಆಯನ ಅಜ್ಜಿರ್ನ ದಾದಂಡಕ್ಕ ಮೂಕುದ ಬೊಟ್ಟ ದೆತ್ತದು ಮೂಕುದ ರಿಮೂವ್ ಅಂತ ವೀಡಿಯೋ ಅಂದ್ರೆ ಪನ್ನೀರ ಬಲ್ಲಿ ಬಾಯ್ ಬಾಯ್ ಹೈಡ್ ಮಲ್ಪಿ ದಾದಂಡಕ್ಕ ಬಾಯ್ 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 ನಟ್ಟು ಕಾಲಿ ಬಾಯ್ ಆಂಡ್ ಫುಲ್ ಆಂಡ್ ಹೊರ ಹೋದು ಪಿರ ಬರ್ತೀನಿ ಎಲ್ಲ ಪಾತಿರ್ಗ ಓಕೆ ಡೇ ಬರ್ಪೇನೆಲ್ಲ ಕಾಂಡ ದಾಲೆಜ್ಜಿ ಪೂರ ಪೋಂಡು ಬಾಯ್ ಬಾಯ್ ಈತಟ್ಟಿ ಬೊಕ್ಕ ಕೂಡ ಪೋಂಡು ಹೆಂಗೆ ತಿಕ್ಕುಜಿ ಏನಿದೆ ಗೆಲ್ಲ ಮನ್ಪ ಓಕೆನಾ ಬಾಯ್ ಬಾಯ್ ಪಜ್ಜು ಬಾಯ್ ಬಾಯ್ ಎಲ್ಲ ಪಾತಿರ್ವೆ ಅನ್ಕಾಂಡ ಓಕೆನಾ ಐಕ್ ನೆಟ್ ಖಾಲಿ ಆಂಡ್ ಮಾರ 90% ಬತ್ತಂಡು ಬತ್ತನೆ ಇಂಕ್ ಕಟ್ಟದು ಕೂಡ ಬತ್ತೀನಿ ಒಂದು 2 ನಿಮಿಷ ಪಾತಿರಲ್ಲಿ ಬೊಕ್ಕ ಇಜ್ಜಿ ಓಕೆ ಬಾಯ್ ಬಾಯ್ ಓಕೆ ಓಕೆ ಬಾಯ್ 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 ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಓಕೆ ಬಾಯ್ ಎಲ್ಲ ತಿಕ್ಕಗವೆ ಲೈಕ್ ಕೋರ್ಪು ನಕಲು ಕೋರ್ದು ಬಿಡ್ಲೇತೇನೆ ಶೋಭಕ್ಕ ಹಾಯ್ ಏಯ್ ಪಜ್ಜು ಓಟೆ ಇನಿ ಬತ್ತದು ಎಲ್ಲ ಬಲ ಕಾಂಡ ಯಾನೆ ಪಾಡುವೆ ಎಂಚಿನಲ್ಲಿ ಪಾಡ್ನೀರು ಓಲಾಪುಣ ಬಾಯ್ ಬಾಯ್ಗೆ ಹಾಯ್ ಹಾಯ್ ಬಾಯ್ ಹಾಯ್ ಬಾಯ್ ಫುಲ್ ಖಾಲಿ ಯಾನು ಕೂಡ ಪಾಡ್ನಿ ಕಾಸು ಖಾಲಿ ಹೆಂಗಿತ್ತ ನೆಕ್ ಮಾತ ಮಸ್ತ್ ಪೋಪಿನಿ ಯಾನು ಟಾಟಾ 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 ಯಾನು ರೀಲ್ಸ್ ಮನ್ಪೈತೆ ನೆಟ್ ಮೂಜಿ 4 ವರನೆ ಮಂತನ ಮಸ್ತ್ ಡಾಟಾ ಪೋಪುಂಡು ಬೊಕ್ಕ ಬ್ಲಾಗ್ ಪಾಡ್ಬೇತೆ ಡಾಟಾ ಪೋಪು ನೆಟ್ ಲೈವ್ ಮನ್ಪನಾಗ ಡಾಟಾ ಪೋಪುಂಡು ನಾನು ಹೆಂಗೆ ಒಂಜಿ ತಿಂಗಳದ ಪ್ಯಾಕ್ ಡಾಟಾ ಪಾಡೋಡು ಅಲ್ತಿರ್ ಬೊಕ್ಕ ಸರಿಟ ಬರ್ಬೋಕೇನಾ ಬಾಯ್ ಮಾತಾರಿಗ್ಲ ಬಾಯ್